ದಾದಾ ಮೂಲೆ ಮಾಡೋದು ದಾದ ಒಂದು ರಡ್ಡು ಮೂಜು ಬುಧರ್ ದಾದಕ್ಕೆ ಮಾರ ರವಿ ಭರತ್ ಇಂದೇ ರವಿ ಅಣ್ಣ ಇಂದೇ ಮೂಲ್ತೂಲೆ ನಮ್ಮ ಬುಧರ್ ಬಾರ್ದಿರ್ಗುನಿ ಅರೆ ಮತ್ತೆ ಮೀನು ಅಂತ ಕೊನೋದು ನೀ ಗಜಿಪುರ ಅಂದ ಗಣಪತಿ ಸ್ತೋತ್ರ ಅದೇ ಹಾಯ್ ವೆಲ್ಕಮ್ ಟು bkcreation ಯೂಟ್ಯೂಬ್ ಚಾನಲ್. ಇನಿ ನಮ್ಮ ಒಂಜಿ ಕೃಷಿತ ಬಗ್ಗೆ ತುಯ್ಯರೆ ಪೋಂದುಲ್ಲ ನಮ್ಮನೆ ಊರುಡು ಒಂಜಿ ಕೃಷಿ ಮಲ್ತೊಂದುಲ್ಲೇರು ಆ ಓ ಕೃಷಿ ಪಂಡದ ಯಾನಿಕ್ಲೆ ತೋಜದು ಕೊರಪೆ ಓಕೆ ನಮ್ಮ ಇನಿ ಮುಲ್ಪ ಬೈದದುಲೆ ಮೀನ್ದ ಕೃಷಿ ಮಲ್ತೊಂದುಲ್ಲೇರು ಮುಲ್ಪದ ಒಂಜಿ ಆನಂದನೆ ಪನ್ಪುನಾರು ಮೀನ್ದ ಕೃಷಿ ಮಲ್ತೊಂದುಲ್ಲೇರು ಇನಿ ಅವೆತ್ತ ಸೇಲ್ ಮಲ್ಪುನ ದಿನ ಅಪಗ ಒಂದೇನು ಸುರು ಮಲ್ತದ ಆಜಿ ತಿಂಗಳು ಮುಟ್ಟ ಆಂಡಂದು ಬಂಡೇರು ಅಪಗ ಎಂಚ ಮಲ್ಪುನೈನ್ ಐಕ್ ದಾದ ಮಾತ ಪ್ರೋಸೆಸ್ ಉಂಡು ಬಂದು ಅಕ್ಲದಕ್ಕೆ ಅಂತ ತೆರಿಯೋನುಗ ಸುರತ ಭವನಿ ನಮಸ್ತೆ ಈರಿನ ಪುದಾರಿ ಅಬ್ದುಲ್ ರಜಾಕ್ ಇಲ್ಲಿ ಮೊರತಾನೆ ಅಡತೆ ಇದು ಇನಿ ನಮ್ಮ ಮುಲ್ಪ ಮೀನ್ದ ಸೇಲ್ ಮಲ್ತೊಂದುಲ್ಲಾರು ಅದೇ ಒಂದು ಎಂಚಿನ ನೇತ ಪ್ರಾಜೆಕ್ಟ್ ವಿಷಯ ಎಂಚಿನ ಪಲ್ಲೆ ಇದು ಪ್ರಾಜೆಕ್ಟ್ ವಿಷಯ ಮಂಡ ಜನಕೀಯ ಮನುಷ್ಯ ಪದ್ಧತಿ ಇದು ಮಾಡಿದೆ ಕೇರಳ ಗೌರ್ಮೆಂಟ್ ಒಂದು ಸಬ್ಸಿಡಿ ಇದು ಸ್ಟಾರ್ಟ್ ಮಾಡ್ತಾರೆ ಒಂದು ವಿಷಯ ಇದು ಫಸ್ಟ್ ನಮ್ಮ ಊರುಡು ಏರ್ಲ ಒಂದು ಇಜಾನ್ ಫಸ್ಟ್ ಒಂದು ಏನು ಮೊರತಾನೆ ಸ್ಟಾರ್ಟ್ ಮಾಡಿದ್ದು ಕೆಲವು ಸೇರಿಯರು ಅಗ್ಲಾಗ ಸ್ಟಾರ್ಟ್ ಮಾಡ್ಬಿಡಾಗ ಪೂರ ಸಪೋರ್ಟ್ ಅಗ್ಲೇ ಕೋರೊಂದು ಅಗ್ಲೇ ಆಯ್ತು ಐಡಿಯಾ ವಿಷಯ ಪೂರ ನಮ್ಮ ಆನಂದನ್ನೇ ಅವರು ಮೆಂಬರ್ ಆರು ಬತ್ತದ ತೆರೆದು ಆರು ಅಪ್ಪಗನೆ ಸ್ಟಾರ್ಟ್ ಮಾಡ್ತೀರಿ ಆಜಿ ತಿಂಗಳ ಅಂಡ್ ಆಜಿ ತಿಂಗಳ ಒಂದು ಅರ್ಧ ಕಿಲೋ ಮುಖ ಕಿಲೋ ಪೂರ ಆತಂದು ಅಪ್ಪಗಂದ ಹಾಕಲು ಫಸ್ಟ್ ಟೈಮ್ ಮಲ್ತೀನಿ ಫಸ್ಟ್ ಹಾಕಲ್ಲ ಅದೇ ಒಂದು ಹತ್ತಂದೆ ಬೇತ ಓಲಾಂಡಲ್ಲ ಮಲ್ತಾರ ವರ್ಕಡಿ ಪಂಚಾಯತ್ ಕೆಲವು ಕಡೆ ಬರ್ತದೆ ಅಪ್ಪಾಗ ನೈಟ್ ಬೇತ ಇಂಚ ಸೇಲ್ ಆತನ ಅತ್ತೊಂದು ಫಸ್ಟ್ ಸೇಲ್ ಆತನ ಅದೊಂದು ಬೇತ ಸೇಲ್ ಆತನ ನಮ್ಮ ವರ್ಕಡಿ ಪಂಚಾಯತ್ ಫಸ್ಟ್ ಟೈಮ್ ಇದೆ ನಾ ನೆಕ್ಸ್ಟ್ ವೀಕ್ ಎಲ್ಲ ಉಂಟು ಇರ್ನೆ ಮರ್ತಾನೆ ಡವು ತಿಲೋಪಿಯಾ ಅಲ್ಪ ಬಳೆ ಅದೇ ಖಂಡಿತ ಒಂದು ಐದು ಬೊಕ್ಕ ಅಂದಿತ್ತ ನಮ್ಮ ನೀನು ಸೇಲ್ ಮಲ್ಪ ಅದೇ ಅಂದಿತ್ತ ಇಂಚ ನಮ್ಮ ಜನಕ್ಕಳಿಗೆ ಸೇಲ್ ಮಲ್ಪನ ಡೈರೆಕ್ಟ್ ಇಂದು ಲೈವ್ ಸೇಲ್ ಮಾಡ್ತಾನೆ ಇಂದು ವಿಷ ರಹಿತವ ಇದು ಒಂದು ನ್ಯಾಚುರಲ್ ಫುಡ್ ಅಂದ ಒಂಜಿ ನಮ್ಮ ಪಬ್ಲಿಕ್ ಇದು ಓಡಾದು ಇನಿ ಮಾರ್ಕೆಟ್ ಇಡು ನಮ್ಮ ಮನ್ಪುಣ ಒಂಜಿ ವಿಷಯ ತುಂಡ ಖಂಡಿತ ಅಪ್ಪ ಇನಿ ಒಂಜಿ ನ್ಯಾಚುರಲ್ ನಮ್ಮ ಇಲ್ಲದ ಫ್ರಂಟ್ ಡೇ ನಮ್ಮ ಮಕ್ಕಳಿಗೆ ಮಾರುನಾಗ ಎಡ್ಡೆ ಒಂಜಿ ಫುಡ್ ಪಾಡದು ಐತಲ್ಲ ವಿಷದಾಲ ಸೇರ್ಪಂದೆ ನ್ಯಾಚುರಲ್ ಅದು ಒಂಜಿ ತಿಕ್ಕೊಂಡು ಒಂಜಿ ಫುಡ್ ನಿಜವಾದಲ್ಲ ಇಂದು ಒಂಜಿ ಎಡ್ಡೆ ವಿಷಯ ಏನು ಒಂಜಿ ನನ್ನೆಲ್ಲ ಪ್ರೋತ್ಸಾಹ ಕೊಡುದು ಕೆಲವು ನಮ್ಮ ವರ್ಕಡಿ ಡೇ ಐತೆ ಇನ್ನು ಇನಿ ಒಂಜಿ ಆಜಿಯಲ್ಲಿ ಜನ ಸ್ಟಾರ್ಟ್ ಮಾಡ್ತಿದೆ ನನ್ನೆಲ್ಲ ಕೆಲವು ಜನ ಸ್ಟಾರ್ಟ್ ಮಾಡ್ತಾರೆ ಟುಳ್ಳೇರು ಅದೇ ಇಂದಕ್ಕಿತ್ತ ಸ್ಟಾರ್ಟ್ ಮಲ್ಪೊಡುಂದ ಎಂಚ ಈಗ ದಾದಾಲ ಬಜೆಟ್ ಪಾಡಿರುಂಡ ಏತ್ ಬಜೆಟ್ ಬೋಡಾಪನ ಅಂದಾಜಿ ಬಜೆಟ್ ಫಸ್ಟ್ ನಮ್ಮ ಮನೆ ಪಾಡೋಡು ಎರಡು ಮೂಜಿ ಸಿಸ್ಟಮ್ ಉಂಟು ಕೇರಳ ಗವರ್ಮೆಂಟ್ ಒಂಜಿ ಬಯೋಫ್ಲಾಕ್ ಬಂದದ್ದು ಎರಡನೇ ಒಂದು ಎಕೋಪರಿ ಸಿಸ್ಟಮ್ ಬಂದದ್ದು ಮೂಜಿನಿಂದ ಪರದಾ ಕೊಳ ಆಯ್ತು ಈ ಪರದಾ ಕೊಳದ ಒಂದು 1,000 ಮೀನು ಗವರ್ಮೆಂಟ್ ಕೊಡ್ದು ಸಾಕೊಂಡು ಒಂಜಿ ಸಿಸ್ಟಮ್ ಮಾಡಿ ಮುಕ್ಳು ಮಾಡ್ತೀವಿ ನಮ್ಮ ಇಜ್ಜಿಂದ ಒಂತೆ ಬಜೆಟ್ ಅನ್ನೋ ಅಂದಾಜಿ ಏತ್ ಅದಲ್ಲ ಅಂಚ ಬೋಡಾಪನ ಬಜೆಟ್ ಎಕೋಪರಿ ಸಿಸ್ಟಮ್ ಅನ್ಪಂಡು ಅವು ಒಂಜಿ 7.5 ಲಕ್ಷ ರೂಪಾಯಿ ಪ್ರಾಜೆಕ್ಟ್ ಕೇಂದ್ರ ಗವರ್ಮೆಂಟ್
ಬಜೆಟ್ 40% ಸಬ್ಸಿಡಿ ಉಂಟು. ಓಕೆ ಅದೇ ಬೊಕ್ಕ ಇಂದು ಪರದ ಕೊಲಾಟ ಇಂದು ಪಂಚಾಯತ್ ಅಂಡರ್ ಸಬ್ಸಿಡಿ ಅವಳ ಐಕ್ಲ 40% ಅದೇ ಒಂದು 1.5 ಲಕ್ಷ ರೂಪಾಯಿ ಮಟ್ಟ ಖರ್ಚಾಪು ಅದೇ 1,000 ಮೀನು ಮಾತ್ರ. ಅದೇ ಬೊಕ್ಕ ಬಯೋಫ್ಲಾಕ್ ಅಂಚನೆ ಒಂದು 80 ಪುಟ ಆಪುಂಡು ಅದು ಮಟ್ಟ ಐಕ್ಲ ಪರ್ಸು ಎಡ್ಡೆ ಒಂದು ಇಂದು ಒಂಜಿ ಎಡ್ಡೆ ಒಂಜಿ ವಿಷಯ ಎಡ್ಡೆ ಇತ್ತ ನಮ್ಮ ಮೂಲು ಏರಾಂಡಲ ನಮಕ್ ಇಂದೇನು ಮಲ್ಪೊಡು ಅಂಡ ಏರೇನು ಕಾಂಟ್ಯಾಕ್ಟ್ ಮಲ್ಪೊಡು ಫಿಶರೀಸ್ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ. ಓಕೆ ಆಯ್ತ ವಿಷಯ ಸಪೋರ್ಟಿಂಗ್ ಎಂಜಿನ ನಮ್ಮ ಊರದ ಮಟ್ಟಕ್ಕೆ ಇರುಲ್ಲ ಅದೇ ಬರ್ಬಣೆ ಇಂದು ಎಡ್ಡೆ ಸ್ಟಾರ್ಟಿಂಗ್ ಚೂರು ಕಷ್ಟ ಅವು ನಮಗೆ ಅದೆಲ್ಲ ಒಂದು ಕ್ರಮೇಣ ಒಂದು ಎಡ್ಡೆ ಕೃಷಿ ನ್ಯಾಚುರಲ್ ನಮಗೆ ನಮ್ಮ ನೆಕ್ಸ್ಟ್ ಜನರೇಷನ್ ಎಡ್ಡೆ ಒಂಜಿ ಫುಡ್ ಅದೇ ವಿಷರಹಿತವಾದ ಒಂದು ಫುಡ್ ನಮ್ಮ ರೆಡಿ ಮನ್ಪುಣ ಒಂಜಿ ಮಲ್ಲ ವಿಷಯ ಪ್ರತ್ಯೇಕ ಈ ಕೋವಿಡ್ ಟೈಮ್ ರವಿ ಅಣ್ಣೆ ಮಾಡಿದ್ದು ರವಿ MS ವರ್ಕಾಡಿ ರಂಗಭೂಮಿ ಕಲಾವಿದರು ಇಡೀ ನೋಡು ತಿಂದು ಪೈನ ಪೂರ ಇನ್ನು ದಾ ಮೂಲೆ ಮಾಡೋದು ಒಂದು ರಡ್ಡು ಮೂಜು ಬುಧಾರ ದಾದಕ್ಕೆ ಮಾರ ರವಿ ಭರತ್ ಇಂದೇ ರವಿ ಅಣ್ಣ ಇಂದೇ ಮೂಲ್ ತೂಲೆಗೆ ನಮ್ಮ ಬುಧಾರ ಬಾರ್ದಿರ್ಗುನೆ ರವಿ ಭರತ್ ಡೊನೇಟೆಡ್ ನಮರಡ್ ಜನ ಕೊಡ್ತೀನ ದಾನ ವಿಷಯ ಎಂದ ಎಂದ ಮಾತಾಡ ನಾವಂದಿಲ್ಲ ఆయన పొట్ట తెప్పుడు ಮಲ್ದಾರ ನಮ್ಮ ಗೋಪಾಲ ಪ್ರಾಜೆಕ್ಟ್. ನಮಸ್ತೆ ಈರಿನ ಪುದಾರಿ ಗೋಪಾಲಕೃಷ್ಣ ಪಜ್ಜ ಇರು ವರ್ಕಾಡಿ ಗ್ರಾಮ ಪಂಚಾಯತ್ ಮಾಜಿ ಸದಸ್ಯರು ಕರ್ನ 2015 ಹಿಡಿದು 2020 ಮಟ್ಟ ಪಂಚಾಯತ್ ಸದಸ್ಯರಾದ ಇನಿ ನಮ್ಮ ಮುಲ್ಪ ಮೀನ್ದ ಫಿಶರೀಸ್ ಮಲ್ತದೆ ನೇನು ತೆನಿ ಸೇಲ್ ಮಲ್ತೊಂದುಲೆ ನೇತ ಬಗ್ಗೆ ಇದಾದ ಪನ್ಪಾರ ಕರಿನ 2021 ವರ್ಷದ ಯೋಜನೆ ಕೇರಳ ಸರ್ಕಾರ ಸುಭಿಕ್ಷ ಕೇರಳ ಪನ್ಪುನ ಒಂಜಿ ಪದ್ಧತಿ ಕೊಂಡದ್ದು. ಈ ಲಾಕ್ಡೌನ್ದ ಸಮಯಡು ಜನಕ್ಕಳಿಗೆ ನಮ್ಮ ಉತ್ಪಾದನೆ ನಮಕ ತಿನ್ನಡಾಯಿನ ವಸ್ತು ನಮ್ಮನೆ ಉತ್ಪಾದನೆ ಮನ್ಪಡುವ ಅನ್ಪಣ ಉದ್ದೇಶನದಿ ಒಂದು ಕೇರಳ ಸರ್ಕಾರ ಒಂದು ಪ್ರಾಜೆಕ್ಟ್ ಬಂತು. ಆ ಪ್ರಾಜೆಕ್ಟ್ ವರ್ಕಾಡಿ ಪಂಚಾಯತ್ ಕರಿನ ಇರುವ 2021 ವರ್ಷದ ವಾರ್ಷಿಕ ಯೋಜನೆ ಪದ್ರಾಡು ಪ್ರಾಜೆಕ್ಟ್ ಇದು ಪದ್ರಾಡು ಪ್ರಾಜೆಕ್ಟ್ ಸರಿಟು ಸುರುಟು ಜನಕ್ಕಳಿಗೆ ಆಯ್ತಾ ಸರಿಯಾಗಿ ಒಂದು ಫಿಶರೀಸ್ ಡಿಪಾರ್ಟ್ಮೆಂಟ್ ಎಡ್ಡೆ ರೀತಿಯ ಸಪೋರ್ಟ್ ಕೊಡ್ತಾರೆ. ಇದು ಸಬ್ಸಿಡಿ ಇದು ಎಂಗ್ಲ ಪ್ರಾಜೆಕ್ಟ್ ಇಡು ಅಂಡ್ 50% ಸಬ್ಸಿಡಿ ಇದು ಎಂಗ್ಲ ಆ ಪ್ರಾಜೆಕ್ಟ್ ಮಲ್ಪೆರಬಹುದು ಫಲಾನುಭವಿಗಳ ಆಯ್ಕೆ ಮಲ್ಪೆರೆ ಪ್ರಯತ್ನ ಬತ್ತ ಐಟ್ ಕೆಲವು ಜನ ಈಗ ದುಂಬತ್ತೇರು ಅಂದ ಪ್ರಾಜೆಕ್ಟ್ ರಿಜೆಕ್ಟ್ ಆದ ಪೋಯರ ಬಲ್ಲಿ ಮನ್ಪನ ಉದ್ದೇಶದಿ ಒಂದು ಪಂಚಾಯತ್ ಸದಸ್ಯರ ಆಯ್ನಕ್ಲ ಎಂಕ್ಲು ಸ್ವತಃ ಮುತುವರ್ಜಿದಿರ್ತದೆ. ಒಂಜಿ ಮಾಜಿ ಸದಸ್ಯರ ಆನಂದನ್ನೇ ಐತೊಟ್ಟು ಯಾನ್ ಪಿರೊಂಜಿ ಎಂಕ್ಲ ಸಹಪ್ರವರ್ತಕರ ವಸಂತ ಯಾಸ್ ಪಂಡದು ಮರತನತ ರಜಾಕ್ ಅನ್ಪುನಾರ ಐತ ಮಲ್ಲ ಎಂಕ್ಲೆಗೆ ಪ್ರೋತ್ಸಾಹ ಕೊರ್ನಾರ ವರ್ಕಾಡಿ ಪಂಚಾಯತ್ ನೇನು ಫಲಪ್ರದವಾದ ಯೋಜನೆಯನ್ನು ಜಾರಿಗೆ ಮಣಿಪೆರಬೋಡಾದು ಎಂಕ್ಲೆಗೆ ಪೂರಾ ರೀತಿದಲ್ಲ ಈ ಮೀನು ಸಾಕಣದ ಬಗ್ಗೆ ಮಾತಾಯ್ತ ಪ್ರೋತ್ಸಾಹ ಕೊರದು ಐನು ಎಂದು ಮಲ್ಪೆರಬೋಡಾದು ಸ್ವತಃ ಎನ್ನ ಕೆರೆಟ್ ಇತ್ತು ಒಂಜಿ 2,000 ಮೀನು ಯಾನು ಮಂತೊಂದುಳ್ಳೆ ನಾನೈತೆ ಒಂಜಿ ತಿಂಗಳದೊಳ ಐನು ಎಂಕ್ಲೆ ಮಾರ್ಕೆಟ್ಗೆ ಪಾಡಿರಬಹುದು ರಜಾಕ್ ಎಂಕ್ಲೆಗೆ ಮಲ್ಲ ಪ್ರೋತ್ಸಾಹ ಕೊಡ್ತಾರೆ. ಅಪ್ಪ ಅಂದೇನು ಮಾತಾ ರೀತಿ ನಮ್ಮ ವರ್ಕಾಡಿ ಪಂಚಾಯತ್ ಮಾತಾ ಕೃಷಿಕರ್ಲ ದುಂಬು ಬತ್ತದು ಮಲ್ತೇರ್ನಾಂಡ ನಮ್ಮ ವರ್ಕಾಡಿ ಒಂಜಿ ಗೋಡಾಪಿನ ರೀತಿ ಇದು ಒಂಜಿ ಮೀನು ಕೃಷಿನ ಒಂಜಿ ವಿಷ ಮುಕ್ತವಾಯಿನ ಕೆಮಿಕಲ್ ಇಜ್ಜಂದ ನಂಚಿತ್ತನ ಒಂಜಿ ಮೀನು ನಂಗೆ ಸೇವನೆ ಮನ್ಪೆರಬೋಡಾದು ಒಂಜಿ ಪ್ರೋತ್ಸಾಹ ಮಾತ್ರ ಯಾನು ಪಂಡ ಸ್ವತಃ ಯಾನು ಐನ ಐತ ತೊಡಗಿ ಪಂಡಿತ ಜನಕ್ಲೆಗೆ ಸುರುಕು ಮಲ್ಪುನ ಒಂಜಿ ಪೋಡಿಗೆ ನಾವು ಎಂಚ ಮಲ್ಪುನ ಐತ ಬಗ್ಗೆ ಆಕ್ಲೆ ನಾಲೆಜ್ ಅಂಚ ಪಂಡದ ಅಕ್ಲೆಗೆ ಫಸ್ಟ್ ಒಂಜಿ ಮಾರ್ಗದರ್ಶಕ ಆದ ನಿಕ್ಲೆ ಜತ್ತದ ಸ್ಟಾರ್ಟಿಂಗ್ ಅಪಗ ನನ್ನ ಜನಕ್ಕಲು ಧೈರ್ಯವಾದ ಮಲ್ಪೊಲಿ ನಾನು ಮಲ್ಲ ಬಲ್ಲ ಒಂಜಿ ಇಂದು ಜೈನ್ ಒಂಜಿ ನಮ್ಮ ಕರೆಕ್ಟ್ ಆಯ್ತ ನಿರ್ದೇಶನ ಪ್ರಕಾರ ಬೋಡಾಪನ ಅಂಚಿತನ ಸರ್ಕಾರ ಹಿಡಿದು ಪ್ರೋತ್ಸಾಹ ತಿಕ್ಕೊಂಡು ಫಿಶರೀಸ್ ಡಿಪಾರ್ಟ್ಮೆಂಟ್ ಹಿಡಿದು ಸ್ಥಳೀಯ ಆಡಳಿತ ಪಂಚಾಯತ್ ಹಿಡಿದು ಬೋಡ ಏನಂತ
ಈ ಸರ್ತಿಲ ಪ್ರಾಜೆಕ್ಟ್ ದೀತೇರು ಸುಮಾರು ಜನಕ್ಕೆ ಅಪ್ಲಿಕೇಶನ್ ತಂದುಳ್ಳೇರು ಜನಕ್ಕಳು ದುಂಬು ಬತ್ತೇರ್ದಾಂಡ ನಂಗೆ నేను ಎಡ್ಡ ರೀತಿಡು ಒಂಜಿ ಸ್ವ ಉದ್ಯೋಗದ ಲೆಕ್ಕ ನಂಗೆ ಮಂತದ ದುಂಬರ್ರೆ ಓಡಾದು ಈ ಟೈಮ್ಗೆ ನಮಕ ಒಂಜಿ ಬೆಸ್ಟ್ ಬೆಸ್ಟ್ ಅದೇ ಅಪಗಂಡ ಮಾತ ಜನಕ್ಕುಲ್ಲ ಈ ಒಂಜಿ ಕೃಷಿನ ಮಲ್ಪೊಡು ಮಾತ ಈ ಒಂಜಿ ನಿಖಲ ಸಪೋರ್ಟ್ ಆದುಲ್ಲಾರು ದಾದ ಇಕ್ ಬೋರ್ಡ್ ನಲ್ಲ ಮಾರ್ಗದರ್ಶನ ನಿಖಲ್ ಉಲ್ಲಾರು ಎಂಗ್ಲೆಂಡ್ ದಚ್ಚೇನ ರಜಾಕ್ ಇಡೀ ಸಾಧಾರಣ ಮಂಜೇಶ್ವರ ಮಂಡಲಡೆ ಫೇಮಸ್ ಆದುಲ್ಲೇರು ಎಡ್ಡ ರೀತಿದ ಸಹಕಾರ ಕೊಡ್ತೇರು ವಾಪುರ್ತುಡ್ಲೆ ಲೈಕ್ ಬತ್ತದು ತೂದು ಐನು ಇಂಚ ಎಂಕ್ಲು ಮಲ್ಪೋಡು ಮಲ್ಪನ ಎಲ್ಲ ಸಹಕಾರ ಎಂಕ್ಲಿಗೆ ಮೇರೆ ಮರತಾನೆ ರಜಾಕ್ ಕೊಡ್ತೇರು ಅರ್ನ ಇಲ್ಲಲ್ಲೇ ಉಂಡು ಎಂಕ್ಲು ಪೋದು ಅರೇನೆ ತೂದು ಎಂಕ್ಲು ಕಲ್ತವನು ಅದೇ ಅವಡ ಅಪ್ಪ ನನಲಾತ್ ಈ ಕೃಷಿ ನಮ್ಮ ಈ ಮಂಜೇಶ್ವರ ತಾಲೂಕದ ಮಟ್ಟಗ ನನಲಾತ್ ಜನಕ್ಕಲು ಮಲ್ಪಡ ಪನ್ಪುನಂಜಿ ನಮ್ಮ ಅಪೇಕ್ಷೆ ಅದೇ ಥ್ಯಾಂಕ್ ಯು ಕೃಷಿ ಎಂಚ ಕೃಷಿ ಕೆಡ್ಡ ಉದ್ಯಮ ಅದು ಅದೇ ಆಂಜನೇಯ ಕೊಂಚ ಪುನಗ ಮಲ್ತನಗ ವರ ಖರ್ಚು ಬಕ ಸಬ್ಸಿಡಿ ಗವರ್ನಮೆಂಟ್ ಕೊಡ್ತಾನೆ ಅದೇ ಮಕ್ಕಳ ಐಟ್ಲ ನಮಕ್ ಮಾಹಿತಿ ಕೊಡ್ತಾನೆ ಯೂಟ್ಯೂಬ್ ಬುಡಿ ಬಡನ ಪೂರ ವ್ಯವಸ್ಥೆ ಆಯ್ತ ಬಗ್ಗೆ ಪೂರ ಮಾಹಿತಿ ಇಂಚಿನ ವಾ ಕೃಷಿ ಮಾಡ್ಕೊಂಡು ಮಾಹಿತಿ ಬೇರೆ ಬೊಕ್ಕ ನಮ್ಮ ಬಂಗ ಬರೋಡು ಖಾಲಿ ಆಪಿ ಫಸ್ಟ್ ಟ್ರಿಪ್ ಡೇ ಇರಗ ಲಾಭ ಬರ್ಕೊಂಡ್ರೆ ಆಪಿ ಒಂಜಿ 2 ಸರ್ತಿ 3 ಸರ್ತಿ ಅನ ಬೊಕ್ಕ ಮಲ್ಲ ಲಾಭ ಲೇಂಡ ಒಂಜಿಗೆ ಕಿಲೋ ಇರೆ ಮಲ್ಲ ಒಂಜಿ ಸಲ ಗಾಡ್ ಆಜಿನ ಬಲ್ಲ ಇನ್ಕಮ್ ಒಂಜಿ ಸಾರ ಪಾಡ್ನಂದ ಐಟ್ ಏತು ಒಂಜಿ ಮೀನು ಬರುಂದು ಅಂದಾಜಿ 800 ಚಿಕ್ಕ ಬರುದು ಒಂಜಿನ ಸೈಕಲ್ ಟೈಪುಜಿ ಅದೇ ಲೇಬ ನಮ್ಮ ತೂಪನ ವ್ಯವಸ್ಥೆ ಕೂಡ ಕಿನ್ನಿ ಅಂಚ ಮಾತ ಇನ್ನೇ ಐನು ಬಿಡ್ರಿ ಅಪ್ಪ ಅದು ತಿನ್ಕೊಡ್ತಲ್ಲ ಅಂಚಪನ ವರಾಣೆ ಬಾಡು ವರಾಣೆ ದೆ ಅಂಚ ಇಷ್ಟ ಬೊಕ ಐಟ್ಲದ ಮನಿ ಒಂಜನ ಮಾಹಿತಿ ಬರ್ಕೊಂಡು ಜಂಡ ಮೂಜಿ ಲ್ಯಾಂಡ್ ಮಾಡ್ತಾರ ಪಂಡ ಸ್ಟೆಪ್ ಬೈ ಸ್ಟೆಪ್ ಮಲ್ಲ ಮಾಡ್ತದೆ ತಿರ್ತೊಂಜಿ ಲ್ಯಾಂಡ್ ಬೇತೆ ಮಿತ್ತೊಂಜಿ ಲ್ಯಾಂಡ್ ಮೂಜಿ ಲ್ಯಾಂಡ್ ಮೀನ್ ಮಾಡ್ತಾರ ಆಯ್ತು ಯೂಟ್ಯೂಬ್ ಬಿಡ ಮಾಹಿತಿ ಉಂಡು ಅಂತು ಅದೇ ಮತ್ತೆ ತೂತುಜಾ ನಾನು ಫ್ಯೂಚರ್ ಕಾಣವಲ್ಲಿ ಫ್ಯೂಚರ್ ಹೆಂಗ್ ಡೇಟ್ ಬರ್ತಾನೆ ಚಾಯಕ್ಕೆ ಮತ್ತೆ ಚಾಯ್ ಪೇಮೆಂಟ್ ಮೀನು ಅಂತ ಕೊನೋದು ಗಜಿಪುರ ಚಾ എനിക്ക് ഏർപ്പണ്ടി ചാ കൊണ്ടുണ്ട് റത്ത് പോണത്തെ പോ റത്ത് പോണത്തെ ചാ ഉണ്ട് മീൻ ഓ അസംബാലെ എന്നിട്ട് മീൻ ಬದ್ಯಾನ ಮಾಡಿದ್ದೆ ಮೀನು ಮಧ್ಯಾಹ್ನ ಅಸಂಬಾಲೆ ಬೈಕಡದಕ್ಕೆ ಬಾಲೆ ಬದ್ಯಾಡಿರುಂಡು ಬಾಲೆನಾ ಅಸ್ಸಾಂಬಾಲೆ ಇಂಜಿನ ಅಸ್ಸಾಂಬಾಲೆ ಅಸ್ಸಾಂದ ಬಾಲೆ ಊರ್ದತ್ತೆ ಅವಕ್ಕೆ ಬರ್ಬಜಿ ತುಳುವಾರ್ ಬಜಿ ಹಿಂದಿ ಮೀನಿಗೆ ಅಸ್ಸಾಮಿ ಭಾಷೆ ಗಜಿಪ್ ಮನ್ಮನಾಗಲ್ ನಿಕ್ಲು ಬಿಸಾಲದಂತಾರಲ್ಲಿ ಡೈರೆಕ್ಟ್ ದಿಕ್ಕಿಯಲ್ಗೆ ಜನ ಗೊತ್ತಿರಿಯಾ ಮೀನ್ಗೊಣೆ ಮೀನತ್ತು ಚಾ ಅನ್ನೋದು ಗೊತ್ತಾ ಏ ಮೀನ್ದ ಗೂಗಲ್ ಪೇ ಉಂಡಮ್ಮ ಮೀನ್ ಗಿಜ್ಜ ಮೀನ್ ಕೊಂಚ ಗೂಗಲ್ ಪೇ ಜನಗಳು ಅಪ್ಡೇಟ್ ಆಗ್ತಿರತ್ತೆ ನನ್ನ ಮೊಬೈಲ್ ನನ್ನ ಮೊಬೈಲ್ ದಿನ ಬಾಲೆನಲ್ಲಿ ದಿವರ್ಸಿ ಸೈಡ್ ಮೊಬೈಲ್ ನದಿಲಿ ರವೇನ ಮೀನ್ ತೆತ್ತೀರಿಯಾ ಇದು ಏರೆಗಿ ಇತ್ತುಲ ಪೂರ ಜುವ ಮೀನು ಲೆಪ್ಪುಂಡು ಬಲ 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 ಮಾತ ನೀನು ಮಾತ ಕಾಡ್ದೈತೆ ಫೋನುಂಡು ಲಾಗೆ ಅಂದ ಮಾರೆ ಪೂರ ಸೈತನ ಮೀನಿನ ನೀನು ನನಗೆ ಲೆಪ್ಪನು ವಾರ ಮನಸ್ಸಿಗೆ ಗುಡ್ದು ವಾರ ಮನಸ್ಸಿಗೆ ಎಲ್ಲ ನೀರು ಮೇಧಾವಿಯ ಮೀಂದ ಮೀಂದ ವಿಷಯನಾ ಮೀನ್ ತೆತ್ತಾರ ಬೆಲೆ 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 ಎಂಜ ತೋಡು ಬರ್ತಂತೆ ಬೆಲೆ ಇಡಲಿ ಬೆಲೆ ಅಲ್ಲೇ ಎಲ್ಲಿಯಪ್ಪನ ದೆಂಜು ಆತ ಅಂತೀರಿ ಹೌದಲ್ಲ ಎಲ್ಲಿಯಪ್ಪನ ದೆಂಜು ಆತ ಅಂತೀರಿ ಎಲ್ಲಿಯಪ್ಪನಾಗ
ಇತ್ತೆ ನಮ್ಮೊಟ್ಟಿಗೆ ಅಂದೆತ ಮೀನ್ದ ಕೃಷಿ ಮಲ್ತನಾರು ಒಂಜಿ ಜನ ಒಲ್ಲೇರು ಬೇರ್ಲ ದುಂಬದ ಒಂಜಿ ಪಂಚಾಯತ್ ಮಾಜಿ ಸದಸ್ಯ ಈರ್ನ ಪುದಾರು ವಸಂತೆ ಈ ರೀತಿ ನೇತ ಕೃಷಿ ಈರ್ನ ಇಲ್ಲಾಡ್ಲ ಮಲ್ತೊಂದುಲ್ಲಾರು ಎಂಚ ಉಂಡು ಇತ್ತೆ ಮೀನಿತ್ತಂಜಿ ಏನು ತಿಲೋಪಿಯ ಬಡ ಗಿಫ್ಟ್ ತಿಲೋಪಿಯ ಉಂಟು ಈ ಜಾತಿ ಮತ್ತೆ ನಾವು ನಮ್ಮ ಮಾಂಜಿ ಮೀನಲ್ಲಿ ಕಾಡ್ತಾ ಇಲ್ಲ ಮಲ್ಲ ನಾವಂತೆ ಬಲಕ್ಕೆ ಅಂತ ಕಮ್ಮಿ ಅದು ನನಗೆ ಅನುಭವ ಕಮ್ಮಿ ಅದು ಅಂತೆ ಬಲಕ್ಕೆ ಕಮ್ಮಿ ಅದು ನಾನು ಒಂಜಿ ತಿಂಗಳು ಪೋಯಿ ಬುಕ್ಕ ಒಂಜಿ ಸೈಜ್ಗೆ ಬರ್ಬಂಡ ಈ ರೀತಿ ಸುರು ಸ್ಟಾರ್ಟ್ ಮಲ್ತಿನ ಇದು ಸ್ಟಾರ್ಟ್ ಮಲ್ತಿತ್ತ ಏತ್ ಒಂಜಿ ಸಮಯ ಅಂದಾಜಿ ಆಜಿ ತಿಂಗೊಳ್ಳಿತ್ತು ಒಂಜಿ ಪಾಡ್ನಾಗ ಏತ್ ಗ್ರಾಮ್ಸ್ ಇಲ್ಲೇ ಕಿನ್ನಿ ಬಾರ್ದಿನಿ ಇತ್ತೊಂಜಿ 750 ಗ್ರಾಮ್ಸ್ ಮುಟ್ಟ 300 ಗ್ರಾಮ್ಸ್ ಮುಟ್ಟ ಬೈದಿನ ಅದೇ ನನ್ನ ಇತ್ತೊಂಜಿ ಅಂದಾಜಿ ಏತ್ ಒಂದು ಬರಡುಂದು ಅರ್ಧ ಕಿಲೋ ಬತ್ತನ ನಮ್ಮ ಕೈನು ಸೇಲ್ ಮಲ್ಪೊಲಿ ಇತ್ತ ಈರ್ ಫಸ್ಟ್ ಮಲ್ಪನಾಗ ಈರೆಗ್ ದಾದ ಮಾತ ಇಟ್ಟು ಬಂಗ ಅಂಡ ಬಂಡ ಎಂಚ ಮಲ್ತಾರಿ ಇದು ಬಂಗದಾಲ ಈ ಜಾಗೆ ಏನ ಬಜಿ ಪಾದೆತ್ತನ ಜಾಗೆ JCB ಲೆವೆಲ್ ಬಂದು ಕಲ್ಲು ಕಟ್ಟಿದ ಒಂಚೂರು ಕಟ್ಟಿ ಜಾಸ್ತಿ ಆಗ ಗುಂಡಿದೆ ಬೇರೆ ಬರ ಈ ಪಾದೆ ಯೂಸಾವನ ಜಾಗೆ ಇನ್ನೊಂದು ಕಲ್ಲು ಕಟ್ಟದು ಈರ ಇನ್ನು ಮಲ್ತೊಂದುಲ್ಲಾರ ಈರೆಗ್ ಎಂಚ ಬಂಡ ಖುಷಿ ಉಂಡಾಯ್ತು ಖುಷಿ ಉಂಡು ಇದು ನೀರು ಹೆಂಗೆ ಕಂಗದೆ ಉಂಡು ಇನ್ನೂತೆ ಕಂಗದೆ ಐಕೆ ನೀರು ಹೋಗ್ಬಿಡು ಕಂಗದೆ ಎಡ್ಡೆ ಈ ಪಾಡಿ ಆಯ್ತಾ ನೀರನೇ ಕಂಗದ ಐಕಲ ಯೂಸ್ ಅಮ್ಮನ ಕಂಗದ ಎಲ್ಲ ಎಡ್ಡೆ ಉಂಡು ಆಪುಂಡು ಬಂಡದೆ ಅಂಚ ಗಿಫ್ಟ್ ತಿಲೋಪಿಯ ಮೀನು ಗಿಫ್ಟ್ ತಿಲೋಪಿಯಾನ ಎಡ್ಡೆ ಡಿಮಾಂಡ್ ಮೀನು ಅಂದ ಗಿಫ್ಟ್ ತೆಗೆದಣ್ಣ ಐಕ ಗಿಫ್ಟ್ ಅಂದ ಅವು ಮಸ್ತ್ ಉಂಡ ಮಿಕ್ಸ್ ಉಂಡ ಒಟ್ಟಿಗೆ ಓ ಮಾತ ಮೀನು ಹಸಂಬಾಳೆ ಒಂಜಿ ತಿಲೋಪಿಯಾ ಸಂಬಾಲೆನಾ ಮುರಣಿ ಮಂತ್ರ ಅವರೇ ಭೂತಾಯಿನ ತಿಲೋಪಿಯ ಒಂದು ಪುಟ್ ಮಾರ್ಕೆಟಿಂಗ್ ಹೌದಾನೆ ಬಿರಾಡ್ ಬರ್ತೀನಿ ಪರಿಮಾಣ ಒಂಜಿ ಕೋಟಿದ ಬಿಸ್ನೆಸ್ ಉಂಟು ಆನಂದಣ್ಣ 1 ಕೋಟಿ 10 ಲಕ್ಷ ಅಕೌಂಟೆಂಟ್ ಬಾತಿರ ಏತ್ ಬೇರೆ ಅಂಡಣ್ಣ ಅಂದಾಜಿ ಲೆಕ್ಕ ಅಂತಾವಡ ಅಣ್ಣ 10,000 ಬಿಸ್ನೆಸ್ ಅಣ್ಣ ಪಡ್ಬುಜಾವು ಪಂಡ್ರೆಜ್ ಸಸ್ಪೆನ್ಸ್ ಕಂಪೆಂದ ಗುಟ್ಟು ಖಾಲಿ ಫೋಟೋ ಕತ್ತಿಗೆ ಕೊನೋಡಿಗೆ ಕೊಂಚಂಜಿ ಅಡ್ರಾಡಿ ಕೇಜಿ 5 ಕೇಜಿ ಅಲ್ತೇವರಚ್ಚಿ ಯೋಗಿಸಣ್ಣ ಬಗ ಮೀನ್ದೊಂಡ್ರ ಹತ್ರನ ಐಸೆ ಎಂಕಲ್ನ ಒಂಜಿ ತುಳುನಾಡದ ಒಂಜಿ ಕಲಾವಿದೆ ಒಂಜಿ ಲಿರಿಕ್ಸಿಸ್ಟ್ ಯೋಗೀಶ್ AN ಅಡೆಕಲಕಟ್ಟೆ ಇನ್ನು ಮೀನ್ದೆ ತೊಂದರೆ ವೈದ್ಯರು ಲೈವ್ പിടിച്ചോണ്ടുണ്ട് ഫ്രൈ ആക്കാനാണ് കറി വെക്കാനാണ് പിന്നെ മുളക് തന്നെ ആക്കാനാണ് ഏത് വിധത്തിൽ വേണമെങ്കിൽ നിങ്ങൾക്ക് കാട്ടി ഭയങ്കര ഫ്രിഡ്ജിൽ വെച്ചിട്ട് നാളെ ഫ്രൈ ആക്കാനാണ് పండుగ ಬಿಡ್ಲಿ ಬರ್ಸಾತನ ಒಕ್ಕ ಇರು ಬದಲೇ
ಗಣಪತಿ ಸ್ತೋತ್ರ ನಮಸ್ತೆ ನಮಸ್ತೆ ಇರ್ನ ಬುದ್ಧಾರಿ ನನ್ನ ಬದರ ಆನಂದ ಆನಂದ ಇರೆ ದಾದ ಬೇಲೆ ಮಲ್ತೊಂದುಲ್ಲಾರ ಆಟೋ ರಿಕ್ಷಾ ನೋಡ್ತೀನಿ ಬೊಕ್ಕ ಗ್ಯಾಸ್ ಸೇಫ್ಟಿ ಡಿವೈಸ್ ಆಗಿ ಒಂಜಿ ಬಿಟ್ಟು ನೋಡ್ತಾರೆ ಬರೋ ಬಂದುಲ್ಲೆ ಅಂಚ ಅವು ಹತ್ತಂದೆ ಈರೊಂಜಿ ಕೃಷಿ ಮಲ್ತೊಂದುಲ್ಲಾರ ಪಂಡ ಮೀಂದ ಒಂಜಿ ಕೃಷಿ ಮಲ್ತೊಂದುಲ್ಲಾರ ಇತ್ತೆ ಇರು ಸ್ಟಾರ್ಟ್ ಮಲ್ತ ಏತ್ ಸಮಯ ಅಂಡ್ ಯಾನು ಸಾಧಾರಣ ಒಂಜಿ ಆಜಿ ತಿಂಗಳ ಮಟ್ಟ ಒಂದು ಹೊತ್ತಂడి ಆಜಿ ತಿಂಗಳ ಮಟ್ಟ ಒಂದು ಹೊತ್ತಂడి ಎಂಚ ಆಯ್ತ ಪ್ರೋಸೆಸ್ ಎಂಚೊಂಡಿತ್ತೆ ಇರು ಐತೆ ಫಸ್ಟಿಗೆ ಕೇಂದ್ರ ಸರ್ಕಾರದ ಒಂಜಿ ನಿಜವಾದ ಸ್ಕೀಮ್ ಒಂದು ನಮ್ಮ ಇನ್ನು ರಾಜ್ಯ ಸರ್ಕಾರ ಅಂಗೀಕಾರ ಮಾಡ್ತದೆ ಎಂಕ್ಲೆಗೆ ವರ್ಕಾಡಿ ಗ್ರಾಮ ಪಂಚಾಯತ್ದಲ್ಲೇ ಕೊಡು ಅಪ್ಪ ಎಂಕ್ಲೆ ಪಂಡರೆ ಇಂಚ ಇಂಚಿನ ಒಂಜಿ ಮೀನಿಂದ ಕೃಷಿ ಉಂಡು ಮಾಡಿದೆ ಇಸೆ ಎಂಚಿನ ನನ್ನೊಂದು ನಿಜವಾದ ಈ ಕೃಷಿ ಮಲ್ಪಣಕ್ಕೆ ಕಾರಣ ಎಂಚಿನ ದಂಡ ನನೈತೆ ಕಡಲ್ದ ನಿಜವಾದ ಮಾತ ಕಿನ್ನಿ ಮೀನ ಇನ್ನೈತೆ ಪೂರ ಪತ್ತದ ನಿಜವಾದ ಮಲ್ತೊಂದುಲ್ಲೇರಿ ಆ ಪ್ರಕಾರ ನನೈತೆ ಆ ಮೀನಿನ ಸಂತತಿ ನಾಶ ಒಂದುಂಡು ನಾಶ ಆಪಣಂಚಿನ ಹೊರತು ನಮ್ಮ ನೆಟ್ಟು ಮಾತ ಒರಿಪಾರ ಬಾಡದು ನಮ್ಮ ಹಳ್ಳಿ ಪುರೈಕೆ ಬಡ್ತಾನೆ ಜನ ವ್ಯವಸ್ಥೆ ಮಾಡ್ತದೆ ಆ ಕೃಷಿನ ಮಲ್ಪೇರೆ ನಿಜವಾದ ಬಿದ್ದಾಡ್ತೇನೆ ಅಪ್ಪ ಜನ ಎಡ್ಡೆ ಒಂಜಿಂದು ನೆಕ್ ಒಂಜನ ಇಂಚಿನ ಜನಕ್ಕೆಲ್ಲ ಪ್ರೋತ್ಸಾಹ ಮಾಡುದು ಜನಕ್ಕೆಲ್ಲ ಪ್ರೋತ್ಸಾಹ ತಿಕ್ಕಂಡ ನಂಗೆ ಎಡ್ಡೆ ರೀತಿಯಲ್ಲಿ ಮಲ್ತೊಂದು ಪಾಯರ್ಲ ನಂಗೆ ಒಂಜಿ ಎಡ್ಡೆ ಅನುಕೂಲತೆ ಉಂಡು ಎನ್ನೊಂಜಿ ಅಭಿಪ್ರಾಯ ಐತೆ ಇರು ಮಲ್ತದೈತೆ ಏತ್ ಆಜಿ ತಿಂಗಳ ಇರು ಫಸ್ಟ್ ಇದು ಸ್ಟಾರ್ಟ್ ಫಸ್ಟ್ ಸ್ಟಾರ್ಟಿಂಗ್ ಮಲ್ಪುನಾಗ ನಿಕ್ಲೆಗ್ ಪಂಡ ಎಂಚನೇತ ಮಿತ್ತೊಂಜಿ ಧೈರ್ಯ ಇತ್ತು ನಾ ಮಲ್ಪೊಲಿ ಬಂದ ಎಂಕ್ಲೆಗ್ ಇಜ್ಜಾನ ಧೈರ್ಯ ನನ್ನ ಮಾತ ಪಂಡ ಎಂಚಿನಾಂಡ ಫಸ್ಟ್ ಗ್ಯಾನ ನೆಕ್ಕ ವಿಸಾಗಿ ಜಪ್ಪನಾಗ ಏನಡ ಪಂಡೇರು ಎಂಚಿನಾಂಡ ಇರೊಂಜಿ ಮೀನಿಂದ ಕೃಷಿ ಮಲ್ಪಲೆ ಅಪ್ಪ ಮಲ್ಪಲೆ ನಿಜವಾದ ಲೈಕ್ ಮಸ್ತ್ ಕಾಸು ಖರ್ಚು ಬಾರುಡು ಸರ್ 1,20,000 ಮಟ್ಟ ನಿಜವಾದ ಲೈಕ್ ಖರ್ಚು ಉಂಡು ಆಯ್ತು ಟಾಂಕಿ ಮಲ್ಪೆಲ್ಲ ಟರ್ಪಲ್ ಭಯಂಕರ ಕಾಸ್ಟ್ಲಿ ಆಯ್ತಾ ಅಪ್ಪ ಟರ್ಪಲ್ ಒಂದು ಐಕ್ ಮಿತ್ತದ ನೆಟ್ ಬಾಡು ಐಕ್ ಮೋಟರ್ ಬಿಟ್ಟು ಮಾಡ್ಬೋಡು ಬೊಕ್ಕ ಐಕ್ ಆಕ್ಸಿಜನ್ ಪೂರ ಕೊರೊಂದು ಬೋಡು ಆ ರೀತಿ ಎಂಕ್ಲ ನಿಜವಾದ ಲೈತ ಕೇನ್ನಾಗ ಎಂಕ ಅವರ ಅಂದು ಅಂಡ ದಾಯೊಂದು ಅಸಲ ಆವ ಒಂದು ಎಂಕ ಭಯಂಕರ ಒಂಜಿ ಧೈರ್ಯ ನಪ್ಪುಜಿ ನಮ್ಮ 1,00,000 ಚಿಲ್ಲರೆ ಐಕ್ ಒಂಜಿ ಪಾಡ್ನೆ ಬಂಡ ಅವಳ ಒಂಜಿ ನಮಕ್ ನಂಬೇರ್ನೆ ಸಾಧ್ಯ ಐಕೋಜಿ ಎಂಚ ಹಿಡಿದು ರಿಟರ್ನ್ಸ್ ದೆಪ್ಪೋಲಿ ಐಕದಾದ ಅಂದ ಎಂಕ್ಲ ಮೂಲ ಒಂಜಿ ಕೈತಲೆ ರಜಾಕ್ ಮಾಡದ ಮರತಾನೆ ಇಟ್ಟುಲ್ಲೇರಿ ಅಪ್ಪ ಆ ರೇಂಜ್ ನಾಂಡ ಫಿಶಿಂಗ್ ಟೆಡ್ಡೆ ನೆತ್ತಿನಾರೆ ಅಪ್ಪ ಆರು ಬಂಡೆ ರೇಂಜ್ ನಾಂಡ ತೊಂದರೆ ನಿಕ್ಲಿ ಮಲ್ಪಲೆ ಎಂಕ್ಲ ಪ್ರೋತ್ಸಾಹ ನಿಕ್ಲೆ ಖಂಡಿತ ಬರ್ಪ ಅಂಡ ಅಕ್ಲಿ ನಿಜವಾದ ಎಂಕ್ಲೇನು ಬುಡ್ದು ಆಡ್ದಿದ್ದಾರೆ ಒಟ್ಟಿಗೆ ಪ್ರತಿಯೊಂದು ನೆಕ್ಲೆ ಎಂಕ್ಲೆ ಎತ್ತನ ಬರ್ಪೇರು ಪ್ರತಿಯೊಂದು ಲೈತ ವಿಷಯನ ಪಂಡದು ಕೊರ್ಪೇರು ಬಗ್ಗೆ ಕೆಲವು ಜನ ಒಂಜಿ ಒಬ್ಬೇ ಕೃಷಿ ಅಲ್ಲ ಮಲ್ಪೇರು ಐನ ಅರ್ಧ ದೊಡ್ಡ ಬಿಡ್ಪೇರು ಅವ ಅಂಚತ್ತೆ ಎಂಕ್ಲೆಂಚ ಏನು ಕೇಂದ್ರದ ಕರೆಕ್ಟ್ ಇದು ಅನ್ನ ಜೋಕ್ಲ ಆಡೈತೆ ಯಾನ ಜನ ಬರ್ತಕ್ಕೆ ಲಂಚನೆ ನಮಗೆ ಐತೆ ಧೀರಜುಲ್ಲೆ ಎಲ್ಲ ಅಂಚನೆ ಈಗ ಬರ್ತಾನೆ ಟೈಮ್ ಈಗ ಫುಡ್ ಬಾಡೊಂದಲ್ಲ ಅಂಚನೆ ಇಲ್ಲದಕ್ಕೆಲ್ಲ ಒಂಜಿ ಟೈಮ್ ತಪ್ಪಂದೆ ಈಗ ಏನ ಒಂಜಿ ಕರೆಕ್ಟ್ ಒಂಜಿ ನಮ್ಮ ಒಂಜಿ ಮೇಂಟೆನೆನ್ಸ್ ಬರ್ತಾನೆ ಇದ್ದ ಹತ್ರ ಇನ್ನು ಒಂಜಿ ಎಡ್ಡ ರೀತಿಗೆ ಓಲ ಮಲ್ಪೆರ ಹೊರ ಸ್ಟಾರ್ಟ್ ಮಲ್ಪೆರ ಮಲ್ಪೊಲಿ ಬಟ್ ಐನು ಕಂಟಿನ್ಯೂ ಆದ ನಮ್ಮ ಮುಂದುವರಿಸ ತೂವೊಂದು ಪತ್ತೊಂದು ಮಲ್ತೊಂದು ಪಂಡ ತಾಳ್ಮೆ ಬೋಡು ಆ ತಾಳ್ಮೆ ಇತ್ತನ ಮಾತ್ರ ಒಂಜಿ ಈರು ಮಲ್ತಲ್ಲ ಈರಿನೊಟ್ಟಿಗೆ ಫ್ಯಾಮಿಲಿ ಈರೆಗ್ ಸಪೋರ್ಟ್ ಎಡ್ಡೆ ಸಪೋರ್ಟ್ ಹೆಂಗೆ ಇತ್ತನದಾದ್ರ ಈ ಎಣ್ಣೆ ಕೊಂಚ ಎತ್ತೇನೆ ಅದೇ ಇತ್ತೆ ಇನಿ ಐತ ನಮ್ಮ ಸೇಲ್ ಮಲ್ಪುನ ಒಂಜಿ ದಿನ ಸೇಲ್ ಮಲ್ಪುನ ದಿನ ಅವತ್ತನ ಅಪ್ಪ ಸೇಲ್ ಮಲ್ತೊಂದುಲ್ಲೇರಿ ಒಂಜಾತಿ ಜನಕ್ಕುಲು ಐನ ಇತ್ತ ಪರ್ಚೇಸ್ ಮಲ್ಪೆರ ಬರೊಂದುಲ್ಲೆ ಅಪ್ಪ ಅಗ್ಗಲ್ನ ಒಂಜಿ ರೆಸ್ಪಾನ್ಸ್ ಎಂಚೊಂಡಿ ನಿಜವಾದ ಲಂಚನ ಇಂಕ ಮಸ್ತ್ ಜನ ಇಂಕ ಮಲ್ತಿದ್ದಾರೆ ಎಂಚಾಂಡ ಇಂಕ ಭರವಸೆ ಕೊಡ್ತಾರೆ ಎಂಗ್ಲ ದೆತೋಣ ಅಂದೆ ಅಂಡ ಜಾಸ್ತಿ ಜನ ಬತ್ತೇರು ಬೊಕ್ಕ ಮಾತೆಲ್ಲ ನಮ್ಮ ಮಲ್ಪೆರ ಆಪುಜಿ ಪಂಡ ನೆಟ್ ಲಾಸ್ ಆಯರ್ಲೇವು ಒಂಜಿ ನೆಟ್ ನಂಗೆ ಎಡ್ಡೆ ಲಾಭವರಿ ಆರ್ಲೇವು ಅಂಡ ಲಾಭ ಲಾಸದ ವಿಷಯ ಆಯ್ತವಳು ಅಂದ್ರೆ ನಂಗೆ ಒಂಜಿ ಕೃಷಿ ಮಲ್ತನದಂಡ ಇಂಚಿತ ನಾನು ಮಲ್ತೆ ಅನ್ಪಂಜಿ ಹೆಮ್ಮೆ ಅಂಚದಪ್ಪನಾಗ ನಮ್ಮ ಐನಂಜಿ ಮಲ್ತೊಂದು ಬರಂದುಲ್ಲ ಕರೆಕ್ಟ್ ಅವೇ ನೇತ ಫುಡ್ ದಾದ ನೀಕ ಪಾಡ್ಯಾರ ಆಕ್ಚುಲಿ ಐಕ ಫುಡ್ ನಿಜವಾದ ಐತನೆ ಫುಡ್ ಬರ್ಪುಂಡು ಸರ್ಕಾರದತ್ತೆ ಎಂಕ್ ನಮ್ಮದೇ ತೊಂದು ಬರೋಡು ಐನು ಕಾಸು ಕೊರ್ದು ಅಪ್ಪ ಒಂಜಿ ಕೆಜಿಗೆ ಸಾಧಾರಣ ಒಂಜಿ ನಮ್ಮ ಟೋಟಲ್ ಒಂಜಿ ಗೋಣಿ ಪುರ ನಮ್ಮದೇ ಪುಂಡು ನಾನು 40 kg ಗೋಣಿ ಬರ್ಪುಂಡು ಐಕ ಸಾಧಾರಣ 1,600 ಮುಟ್ಟ ಐಕ ರೇಟ್ ಉಂಡು ಅವು ಕೊಂತಂದ ಸಾಧಾರಣ ಒಂಜಿ ದಿನೊಟ್ಟು ಒಂಜಿ 1.5 kg ಮುಟ್ಟ ಐಕ ಪಾರುಡೆ ಒಂಜಿ ಕೆಲವು ಪದಿ ಕಡೆ ಒಂದ್ ಪೇರಂಜಿ ನಾನು ಕಾಂಡೆಲ್ಲ ಬೈಯಾಡ್ಲ ಅಂದೆ ಅಂಡ್ ಎಂಕ್ಲ ಅಂಚತ್ತೆ ಎಂಕ್ಲ ಕಾಂಡೆ ಮಧ್ಯಾಹ್ನ ಬೈಯಾಡೆ ಸರಿ ಅಂದೈತೆ ಎಂಕ್ಲ ಪಾಡೊಂದು ನಮ್ಮ ಪಾಡೊಂದು ಪಡಿ ಜಿಂದನ ನಮ್ಮ ಕೈತ ಗ್ರೋ ಒಂಚೂರು ಬೊಕ್ಕೆಂಜಿನಾಂಡ ಐತ ಅಂದೆತ ನೀರ್ ಲಂಚನೆ ಟೆಸ್ಟ್ ಮಾಡ್ಪೇರುಂಡು ನೀರು ಟೆಸ್ಟ್ ಮಾಡ್ಬೋದು ನೀರು ಮಲ್ತ ಟೆಸ್ಟ್ ಮಾಡ್ತಾ ಐತೆ ಗೇಜಿ ಪೂರ ತೂಡು ಐನ್ ಮತ್ತೆ ಎಂಚ ತೂಪುನು ದಾದ ಐಕೆ ಐಕ ಟೆಸ್ಟ್ ತಂದು ಬರ್ಪುಂಡು ಇಕ್ವಿಪ್ಮೆಂಟ್ ಉಂಡು ಐಟ್ ಟೆಸ್ಟ್ ಮಲ್ತದ ಆ ನೀರ್ನ ಬೊಕ್ಕ ಐಕ ಪಿರ ಐಕ ನಮ್ಮ ಐತೆ ಒಂಜಿ ಮುಕ್ಕಾಲ್ವಾಸಿ ನೀರು ತಂದನ ಕಾಲ್ವಾಸಿ ನೀರು ಖಾಲಿ ಮಾಡ್ಬೋದು ಪಿರ ನೀರ್ ಐಕ ಪಾಡೋಡು ಪಿರ ಐಕ ಆಕ್ಸಿಜನ್ ನಮ್ಮ ಮಲ್ತಂದು ಬೋಡು ಇತ್ತೆ ಅವು ಏತು ದಿನ ಕೊರಂಜ ಕ್ಲೀನ್ ಮಾಡ್ಪೇರಂಜ ವಾರ ಗೊರ ನೀರು ಕ್ಲೀನ್ ಮಾಡ್ತಂದು ಚೇಂಜ್ ಮಾಡ್ತಂದು ಅದೇ ಇತ್ತೆ ನಮ್ಮ ಸಡನ್ ಇತ್ತೆ ಒಂಜಿತ ಐಕ ನೀರು ಗುಯೆಲ್ದ ದಾಲ ಡೈರೆಕ್ಟ್ ಪಾಡೋಲ್ಲ ಅವನ ಟೆಸ್ಟ್ ಮಾಡ್ತ ಡೈರೆಕ್ಟ್ ಪಾಡೋಲ್ಲ ಆತ ಐಕ ದಾಲ ದುಂಬೆ ಪಾಡೋಲಿ ನೀರು ಬಡ್ಚೋರ್ಜಿ ನೀರು ದುಂಬದೈತದಿ ಓಡಂದಿಜ್ಜಿ ಅಣ್ಣ ಇಂಕ್ಲ ದಾನ ಪಂಡ ಪೈಪದ ಕೊಡಿಕೆ ಒಂಜಿ ಪಂಡ ಈ ಒಂದು ಪುರ ಪವಂದ ಲೆಕ್ಕ ಐಕ ಸರಿಯಾಗಿ ನೆಂಚಿದ ಒಂದು ಕಟ್ಟದ ಐಕಲ್ ನೀರು ಎಂಕ್ಲ ಬಿಡ್ಪಾಯಿ ನಿಜವಾದ ಫಿಲ್ಟರ್ ಮಾಡ್ತದೆ ನೀರು ಬಿಡೋಡಾಯ್ನೆ ನೀರು ಟೆಸ್ಟ್ ಮಂತದ ಬೊಕ್ಕ ಐಕ ಬಿಡ್ಪಾಯಿ ಅವು ಮೀನದ ಅಂದಕ್ಕೆ ಎಡ್ಡೆ ಬಂಡ ನಂಗೆ ಆರೋಗ್ಯ
ನಮ್ಮ ತಿನ್ಪುಣಕ್ಲೆ ಆರೋಗ್ಯ ಗೆಡ್ಡೆ ಬೊಕ್ಕ ನಾನು ಮೀನುಗಳು ಅಂಚನೆ ಮೀನು ಒಂದು ಬಳಪುಣತ ಆಯ್ತ ಬಳಿಕೆಗೆ ಎಡ್ಡೆ ಈತ ನಮ್ಮ ಎಟ್ಟಿತ್ತೆ ಓವು ಮಾತ ಮೀನುಂಡು ಐಟತ್ತೆ ಅಸಂ ಬಾಳೆ ಅನ್ನೋದುಂಡು ಕೊಂಚ ತಿಲೋಪಿಯಾ ಅನ್ನೋದುಂಡು ಅಪ್ಪ ತಿಲೋಪಿಯಾ ಅನ್ಪುಣ ಮೀನಿಗೆ ಒಂಚೂರು ಜಾಸ್ತಿ ಉಂಡು ಪಂಡ ರೇಟ್ ದ ಕಾರಣ ಜಾಸ್ತಿ ಉಂಡು ಬೊಕ್ಕ ಒಂಜಿ ರುಚಿಲ ಒಂಜನ ಈ ಮೀನು ಪಂಡ ಕಡಲ್ದ ಮೀನು ತಿನ್ಪಣಕ್ಲ ಬೊಕ್ಕ ಈ ಮೀನು ತಿನ್ಪಕ್ಲ ವ್ಯತ್ಯಾಸ ದಯದಂಡ ಊರ್ದ ಮೀನು ಇದನ್ನ ನಮ್ಮ ಆ ರೀತಿ ಮಲ್ಪಡ್ದನ್ನ ಒಂಜಿ ಮಂಜಲ್ ಪೂರ ಸೋಕಡೆ ಫಸ್ಟ್ ಗರಂದು ಮೂರ್ದು ಮಂಜಲ್ ಉಪ್ಪುಲ ಬೆರಕೆ ಮಲ್ತಂತೆ ಬರ್ತದೆ ಓಡು ದೀದು ಉಲಾಯ್ದ ದಿನ ಕಂಪ್ಲೀಟ್ ಕ್ಲೀನ್ ಮಲ್ಪಡು ಕ್ಲೀನ್ ಮಲ್ತದೆ ಐದು ಬಕ್ಕ ಎಡ್ಡೆ ಸೋಕಡೆ ಲಿಂಬೆ ಪುಳಿಯಿಂದ ಪೂರ ಕುಂಟದು ನಮ್ಮ ಮುಂಚಿದ ಪೊಡಿ ನೆನ ಪೂರ ಪಾಡ್ದು ಒಂತೆ ಬರ್ತದೆ ಇದೆ ಐದು ಬಕ್ಕ ಈ ತವ ಫ್ರೈ ನೆಕ್ ಪೂರ ಎಡ್ಡೆ ಒಂಜಿ ಇತ್ತ ಈರೆಗ್ ನಮ್ಮ ಇತ್ತ ಒಂಜಿ ದಿನ ಅಂತಂದೆ ಬೇತೆ ಇತ್ತ ಒಲ್ಪಾಡ ಪಿದ ಇದ್ದಾಯ್ತು ಹೋಟೆಲ್ ಲಾವಾಡು ಅಂಚೆ ಮಿನಿ ಏರಾನ್ ಐತೆ ಕಾಂಟ್ಯಾಕ್ಟ್ ಮಾಡಿ ಈತನೆಟ ಕಾಂಟ್ಯಾಕ್ಟ್ ಆತಿದ್ದಾರೆ ನಾನು ಇನಿ ಎಂಕೆ ಮಸ್ತಿ ಅಂತ ಫೋನ್ ಬರ್ತದೆ ಇಂಚ ಇಂಚ ಮೀನ್ ದೆತ್ತೊಂದುಲ್ಲಾರಿಗೆ ಆತ ಇಂಕ್ಲೆ ಬರ್ಪ ಇಂಕ್ಲೆ ಮೀನು ಬೋರ್ಡು ಅಂಚನ ಪೂರ ಇಂಕಂದು ಬರ್ತಾರೆ ಈ ಊರ್ ದಾಖಲ ಅತ್ತಂದೆ ಮಸ್ತಿ ಜನ ಮೀನು ಕೊಣುತ್ತೇವೆ ಪಂಡ ನನ್ನೆಲ್ಲ ಅಂಚನೆ ನಾನು ಇಂಚನ ಅಂಡ ಇದಕ್ಕೆ ಜನಕ್ಕಲ್ಲ ಯಾನು ಅನ್ಪಣೀತೆ ಸರ್ಕಾರ ಅಲ್ಲ ಅಂಚನೆ ಜನಕ್ಲೆಗಲ ಪ್ರೋತ್ಸಾಹ ಕೊರದು ಈ ಮೀನ್ದ ಎಡ್ಡೆ ರೀತಿಯಲ್ಲಿ ಮಲ್ತೊಂದು ಪೋಂಡ ನನ್ನದ ಪೀಳಿಗೆಗೆ ನಿಜವಾದ ಒಂಜಿ ಮೀನ್ದ ಒಂಜಿ ಉಳಿಕೆಲ್ಲ ಅಂದ್ಕೊಂಡು ಒಂಜನೆ ಜನ ಕಡಲ್ ತಿಕ್ಕೊಂಡು ಮೀನುಗಳ ನಮ್ಮ ಈ ತಿಕ್ಕೊಂಡು ಮೀನುಗಳ ಆರೋಗ್ಯದ ವ್ಯತ್ಯಾಸ ಉಂಟು ನಮ್ಮ ಮೂಲ ಇನ್ನು ಎಡ್ಡೆ ರೀತಿ ನಮ್ಮ ಐತೆ ಊರುಡಿಂಚಿನ ಈ ಕೋರಿಂದ ಬರೋ ಸಾಂಕದ ನಮ್ಮ ಕೊರ್ಪಣಂಜಿನಂದು ಕಡಲ್ ತಗೊಂಡು ನಂಗೆ ಕಂಚತ್ತೆ ಅವಿಂಜನ ಪತ್ತದ ಬರ್ಪ ಅವು 3-4 ಏನು ಬೇರೆ ಏರೆಗಳ ತಿನ್ನೋಳಿ ಮೀನು ಅವು ಒಂಜಿ ಎಡ್ಡೆ ಅಪಗಂಡ ನನದ ಐತೆ ಜನಕುಲೆಗೆ ಈರ್ದಾದ ಪಾನ್ಪುರ ಮಂಡ ಈರು ಮಲ್ತಾರ್ ಈರೆಗ ಐತ ಮಿತ್ ಭರವಸೆ ಉಂಡು ಧೈರ್ಯ ಉಂಡು ನನಾತ್ ಜನಕುಲು ಅವೇನು ಮಲ್ಪೊಡು ಈರ್ ಪಾನ್ಪಾರ ಯಾನ್ ಪಾನ್ಪುರ ಅಂಚ ಮಾತ್ರ ಮಲ್ತ ಲೆಕ್ಕನೆ ಐಕೆ ಸರ್ಕಾರಲ ಒಂಚೂರು ಪ್ರೋತ್ಸಾಹ ಎಡ್ಡೆಂದಿನ ರೀತಿಯಲ್ಲಿ ಕೊರ್ನು ಅವು ತುಂಬ ಕೊಂಚ ಒಂದು ಪೋವು ಹೆಜ್ಜಿನ ಇತ್ತಂದ ಜನಕ್ಲೆ ಕಾಸು ಪಾಡ್ದು ಬೇಕಂದು ಅದನ್ನ ಒಂಚೂರು ಆಲೋಚನೆ ಕೇಂದ್ರ ಸರ್ಕಾರದವರು ಎಡ್ಡೆ ಪ್ರೋತ್ಸಾಹ ಇತ್ತು ನಡೆದಾತ್ರ ರಾಜ್ಯ ಸರ್ಕಾರ ಕೊಂಚ ಪ್ರೋತ್ಸಾಹ ಕೊರ್ನ ಜನಕ್ಲೆಗೆ ಉಪಕಾರ ಓಕೆ ಅಪಗ ಈತ ಪೂರ್ತಿ ಎಂಕಲ್ನೊಟ್ಟಿಗೆ ಪಾತಿರ್ನೆಕ್ ಮಸ್ತ್ ಧನ್ಯವಾದ ನನ್ನಲಾತ ನಿಕ್ಕಲ್ನ ಈ ಒಂಜಿ ಬಿಸ್ನೆಸ್ ಅವನ ಕೃಷಿ ಅವನಿ ಎಡ್ಡ ರೀತಿಯ ಮೂಡ್ದು ಬರಡು ನನ್ನಲಾತ ಜನಕ್ಕುಲೆಗ್ ಒಂಜಿ ನಿಕ್ಕಲ್ನ ಸಪೋರ್ಟ್ ಲೋಪಡ ಅಕಲ್ ಮಲ್ಪೇರುಂದಾಂಡ ನಿಕ್ಕಲೆಗ್ಲ ಎಡ್ಡೆ ಆವಡು ನನ್ನಲಾತ ನಿಕ್ಕಲ್ನ ಒಂದು ನಮ್ಮ ಕೃಷಿ ಅಭಿವೃದ್ಧಿ ಆವಡು ಪನ್ನದು ಎಂಕಲ್ ಒಂಜಿ ಹಾರೈಕೆ ನಮಸ್ತೆ ಅಂಚನೆ ಆನ್ಲ ಬಂದ್ರೆ ಇಂಜನ ನಿಕ್ಕಲೊಂಜಿ ಮೀಡಿಯಾದಕ್ಲ ತಕ್ಲ ಬರ ಬರ್ತದೆ ಎಂಕ್ಲೆಗೆ ಈ ಟೈಪ್ ಒಂಜಿ ಪ್ರೋತ್ಸಾಹ ಕೊರ್ಪಾರತ ಒಂದು ನಿಜವಾದಲ್ಲ ಒಂಜಿ ಮಾತ ಪಂಡ ಇನಿ ಕೆಲವು ನೆತ್ತಕ್ಲ ಪುರ ಬುಡ್ಚಾಂದ್ರ ವಾವಿ ಸೈಡ್ಲ ಅಲ್ತಂದುಲ್ಲ ನಾನು ಇಂಚಿತನೆಗೆ ಬರ್ಪಣೆ ಜನಕ್ಲಿ ಕಮ್ಮಿ ಅಂಚೆ ನಿಕ್ಲು ಒಂಜಿ ಬತ್ತದೊಂದು ಈ ಪ್ರೋತ್ಸಾಹ ಕೊರ್ದು ಜನಕ್ಲಿಗೆ ಒಂಜಿ ವಿವರಣೆ ನಿಕ್ಲು ಕೊರ್ಪಾರತ ಇಂದಕ್ಕೆ ನಿಕ್ಲಿಗೆ ದೇವರತ ನಿಕ್ಲ ನಂದು ಅಂಚನೆ ಎಡ್ಡೆ ರೀತಿ ಇರಬಾರ್ದನಲ್ಲ ಅಂಚನೆ ನಿಕ್ಲಿಗೆ ಎಂಕ್ಲ ಮಾತೇರ್ನಲ್ಲ ಪರವಾದ ನಿಕ್ಲಿ ಒಂಜಿ ಧನ್ಯವಾದ ಥ್ಯಾಂಕ್ ಯು ಜಾಸ್ತಿ ಮುನ್ನೂದು ಮಾರ ಜಾಸ್ತಿ ಆತ್ ರೇಟ್ ಜಾಸ್ತಿ ಜಾಸ್ತಿ ಅಂತೀರ ಅಂಡದೆ ಅಕ್ಲೆ 300 ಬಂಡಲ 400 ಬಂಡಲ ಅಕ್ಲೆ ಗೊತ್ತಿದೆ ರೇಟ್ ಮೀನ್ ಇವರು ಹಿಡಿದು ಫಸ್ಟ್ ಅಸಂಬದ್ಧ ಮೀನ್ ಬದ ಅಸ್ಸಾಂ ಬಾಲೆ ಈ ಬಾಲೆದೊಟ್ಟಿಗೆ ಅಸ್ಸಾಂದ ಬಾಲೆ ಸಾಧಾರಣದ ಬಾಲೆ ಬಾಲೆ ಮೀನಲ್ಲ ಬಾಲೆ ಮೀನು ನಮ್ಮ ಊರ್ದ ಬಾಳೆ ಮೀನು ಉಂಡದ ಇಂಚೆ ಅಸ್ಸಾಂ ಬಾಲೆ ಮೂಲಿಜಿ ನನ್ನ ನೆಕ್ಸ್ಟ್ ವರ್ಕಾಡಿ ಬಾಲೆ ಅಂತ ಈ ನಮ್ಮ ಉಲ್ಪದ ಬಾಲೆ ಅಲ್ಪ ಅಸ್ಸಾಂ ಕೊಡೋದು ಮಾರ್ನಾಗ ಬಾಲೆ ಗಡ್ಡವರ ಬುಡ್ದು ಮಾರೆ ಇಂಜ ಕೆಜಿಎಫ್ ಮೇ ಪೋಪೆರ ಸೆಕೆಂಡ್ ಗೆ ತಿಕ್ಕದನ ಥರ್ಡ್ ಆತನ 10th ಆದಪ್ಪ ನಾನು ಕೆಜಿಎಫ್ ಬಣ್ಣಗ ಐತೆ ಈರ್ನ ಪೊಪ್ಪ ಮೀನ್ದ ಕೃಷಿ ಮಲ್ತೊಂದುಲ್ಲೆರು ಅತೆ ಈರೈಕ್ ಸಪೋರ್ಟ್ ಆದು ಉಂತೊಂದುಲ್ಲಾರ ಇಂಚ ಯಾನು ಪಂಡ ಪೊಪ್ಪ ಫಸ್ಟ್ ಸ್ಟಾರ್ಟ್ ಮನ್ಪುಣಗ ಎಂಕಾತ್ ಎಡ್ಡು ತೋಜಿ ಪಂಡ ಒಂದೆಟ್ಟು ಸಕ್ಸಸ್ ಆವಲ್ಯ ಅತ್ ದಾದಾನ ಅಂಚೆ ಧೈರ್ಯ ಉಪ್ಪುಜತೆ ಪಂಡ ಐತಿ ಇನ್ವೆಸ್ಟ್ಮೆಂಟ್ ಮನ್ಪಡತೆ ಇನ್ವೆಸ್ಟ್ಮೆಂಟ್ 1 ಲಕ್ಷದ ಆತು ಎಸ್ಟಿಮೇಟ್ ಆಪು ಅಂಚನಾಗ ಇಂಕ್ಲು ಒಂಚೂರು ಧೈರ್ಯ ಬತ್ತಿ ಪಂಡ ಪೋಡಿಗೆ ಫಸ್ಟ್ಗೆ ಇಂತ ಈತ ಮಂತದಿ ಇಜ್ಜಿನ ನಮ್ಮ ಕೊರೋನಾ ಬರ್ತದೆ ಸೋತದಿಲ್ಲ ಗೊತ್ತುಂಟು ಪೂರೇ ಅಂಚೆ ಇಪ್ಪುನಾಗ ನಮ್ಮ ಐತೆ ನೆಕ್ ಜತ್ತದ ಇಂಚ ಮನ್ಪುನಾಗ ಆವಾನ್ ಐಡ್ ಬೊಕ್ಕ ಎಂಕ್ಲು ಒಂಜಿ ಮೊರತ ಒಂಜಿ ಇಕ್ಕಡೆ ಒಂಜಿ ಮನ್ಪುಣ ತೂಯಿ ಎಂಕ್ಲು ಪೋದು
ತೂದಾನಾಗ ಆಕಲ್ ಒಂಚೂರು ಧೈರ್ಯ ಬರೋ ಕೊರೋನಾಗ ಎಂಕ್ಲೆಗ್ಲ ಒಂಚೂರು ಮಲ್ಪೊಲಿ ಒಂಜಿ ಧೈರ್ಯ ಬರ್ತದೆ ಐಡ್ದು ಬೊಕ್ಕ ಒಂದು ಸಬ್ಸಿಡಿ ಉಂಡತೆ ಸಬ್ಸಿಡಿ ಇತ್ತಿನ ಹಿಡಿದವರ ನಮಕ್ಲು ಒಂಚೂರು ಎಂಕ್ಲು ಒಂಚೂರು ಆಂಡು ಒಂದು ಕೇಂದ್ರ ಸರ್ಕಾರದ ಬೊಕ್ಕ ರಾಜ್ಯ ಸರ್ಕಾರ ಪೂರ ಅಂಗೀಕಾರ ಆಯ್ನತೆ ಅಂಚದನಾಗ ಎಡ್ಡೆ ವಿಷಯ ಇತ್ತನೆ ಕೊಂಚ ಸಬ್ಸಿಡಿ ಅಂದಾಜಿ ಏತ ತಿಕ್ಕೊಂಡು ಈರ್ನ ಪ್ರಕಾರ ನಿಕ್ಲಿಗೆ ಬತ್ತನ ಮಾಹಿತಿ ಪ್ರಕಾರ ನಮಾಯ್ತು ಒಂಜಿ 1 ಲಕ್ಷ ಮಟ್ಟ ಒಂಜಿ 40,000 ಸಬ್ಸಿಡಿ ಉಂಟು ಒಂಜಿ ಧೈರ್ಯ ಒಂಜಿ ಧೈರ್ಯ ಬೊಕ್ಕದ ನಮ್ಮ ಮಾರ್ಕೆಟ್ ಮಲ್ತ ಇಂಚ ನಮ್ಮ ಮಲ್ಪ ಐತಮಿತ ಡಿಪೆಂಡ್ ಆಪ ನಮ್ಮ ಇಂಚ ಮಾರ್ಕೆಟಿಂಗ್ ಮಲ್ಪ ಲೆತ್ತಿದ ಪೂರ ಐತಮಿತ ಇಂಚ ಡಿಪೆಂಡ್ ಆಪ ಇತ್ತೆ ಈ ಟೈಮ್ ಇತ್ತ ಕೊರೋನಾ ಟೈಮ್ ಈ ಒಂಜಿ ಬಿಸ್ನೆಸ್ ಈರೆಗೆ ಎಂಚ ಬಂದಾಪುಂಡು ಪಂಡ ಲಾಸ್ಟ್ ಇತ್ತೆ ಬರ್ಸದ ಟೈಮ್ ಅದಿತ್ತೆ ಇತ್ತೆ ಬೋಟ್ ಬೋಪುನ ಪೂರ ಕಮ್ಮಿ ಆತನ ಇತ್ತೆ ಅಂಚೆ ಹಿಡಿದವರು ಇತ್ತೆ ಮೀನು ಪೂರ ಇತ್ತೆ ತಿಕ್ಕುಜಿ ಜನಕುಲಿಗೆ ಅಂಚೆ ಹಿಡಿದವರು ಬೇಗ ಬರ್ಪೇರು ಈ ಟೈಮ್ ಬಾಕಿದ ಟೈಮ್ ಅನ್ಲ ನಮಕ್ ಸೇಲ್ಗೆ ಇತ್ತೆ ಬೇತೆ ದಿಕ್ಕಿಗೆ ಮಾರ್ಕೆಟಿಗೆ ಬರೋಕೊನದು ಕೊರೊಲಿ ಬಂಡ ಇಂಚಿನ ಮೀನನ್ನು ಮಾತ ದಿಕ್ಕಿಡ್ಲ ನಮಕ್ ವೆರೈಟಿ ಅದು ಬಂಡ ನಮಕ್ ಕಡಲ್ ದಾಂಡಲ್ಲ ಇಂಚಿನ ಮೀನೇ ತಿಕ್ಕುನು ಪಂಡದು ನಮಕ್ ಗ್ಯಾರಂಟಿ ಉಪ್ಪುಜಿ ಇಂದು ಇತ್ತ ನಮಕ್ ಮೂಲ ಇಂಚಿನನೆ ಮೀನು ಉಂಡು ಪಂಡದು ಡೈರೆಕ್ಟ್ ಇಡೆಗೆ ಬರುಳಿ ಏರೆಗಲ್ಲ ಬರ್ಪುಂಡಲ್ಲ ಅತೆ ಡೈರೆಕ್ಟ್ ನಮ್ಮ ಊರಿಗೆ ಬರ್ತದೆ ಅತ್ತೆ ನಮ್ಮ ಇಲ್ಲಗೆ ಕಾಂಟ್ಯಾಕ್ಟ್ ಪೂರ ಮಂತದು ಬರುಳಿ ಈರೊಂಜಿ ಜವನಿ ಇದಕ್ಕೆ ಏತು ವರ್ಷ ಅಂಡ್ ಎಂಕಿತ್ತೆ 22 ಅಂಜಪ್ಪ ಒಂಜಿ ಎಲ್ಲಿಯ ಜವನಿ ಈರು ಒಂಜಿ ಜವನೆ ಅದು ನನದ ಈ ಕೃಷಿ ಮನ್ಪುನಕ್ಲೆಗ್ ಒಲ ಮಲ್ಪೇರುಂದಾಂಡ ಏನಲ್ಲ ಅಕ್ಲೆಗ್ ಈರು ದಾದ ಪನ್ಪರೆ ಎಂಚ ಮಲ್ಪೊಲಿಂದ ಧೈರ್ಯ ಕೊರ್ಪಾರ ವಾ ಟೈಪ್ ಪನ್ಪರೆ ಇತ್ತೆ ಕೊರೋನಾ ಟೈಮ್ ಹಿಡಿತೆ ಪೂರ ಗೊತ್ತು ನಿತ್ತೆ ನಮ್ಮ ಇತ್ತೆ ಕೇರಳ ಕರ್ನಾಟಕ ಬೋರ್ಡರ್ ಹಿಡಿತೀನಿ ಹಿಡ್ದವಳ ನಮಗೆ ಕರ್ನಾಟಕ ಪೋಯರ ಒಂದು ಬೇಲೆ ಇಜ್ಜಂದೆ ಪೂರ ಕೆಲವರು ಕುಡ್ಲಗ ಪೋಪುನಕ್ಲು ಪೂರ ಬೇಲೆ ಇಜ್ಜಂದೆ ಅದು ಕೆಲವರು ಇಲ್ಲಡೆ ಬಾಕಿ ಅದೇರಿ ಅಕ್ಲಿಗೆ ಎಂಚಲ್ಲ ಕುಡ್ಲಗ ಪೋಯರ ಆಪುಜಿತ್ತೆ ಅಂಚೆ ಹಿಡ್ದವರ ಅಕ್ಲಿತ್ತೆ ಕೆಲವರು ಇಲ್ಲಡೆ ಬಾಕಿ ಅದ ಅಕ್ಲಿಗೆ ಬೇಲೆ ಇಜ್ಜಂದೆ ಅಂಚೆ ಎಂಕೊಂಜಿ ಅನುಭವ ಎನ್ನೊಂಜಿ ಅನುಭವ ಎಂಕ ಗುಡ್ಲಗ ಪೋವಂದು ಇತ್ತು ನಡೆದವರ ಪೋಯರ ಆವಂದು ಇಲ್ಲಡೆ ಬಾಕಿ ಅದು ಐಬಕ್ ಎಂಕ ದಾದ ಮನ್ಪುನಿ ಬಂದು ಎಂಕ ಒಂಜಿ ದಾದನ ಬೋಡತ ನಮಕೊಂಜಿ ಜೀವನ ಗೊಂಜಿ ದಾದನ ಒಂಜಿ ದಾರಿ ಒಂಜಿ ಸಾದಿ ಬೋಡತೆ ಐಡ್ದು ಬೊಕ್ಕ ಇಂಚ ಪೂರ ಪನ್ನಗ ಎಂಕ್ಲು ಒಂಜಿ ಆಂಟದ ಇಲ್ಲಡೆ ಕುಲ್ಲುದು ಟೈಮ್ ವೇಸ್ಟ್ ನೇನು ದಾದನ ಒಂಜಿ ಕೃಷಿ ಮನ್ಪುಗತ ಒಂಜಿ ಎಂಡಂಜಿ ಒಂಜಿ ಪ್ಲಾನಿಂಗ್ ಇತ್ತನು ಬೇತೆ ಬೇತೆ ದಾದನ ಒಂಜಿ ಕೃಷಿ ಮನ್ಪುಗ ಪನ್ನಗ ಎಂಕೊಂಜಿ ಎಡ್ಡೆಂಜಿ ಸಪೋರ್ಟಿವ್ ಪಂಡ ಐತೆ ಕೆಲವು ದಾದ ಪನ್ನಾಗ ಐತೆ ನಮ್ಮ ಜವನೇರು ನಮ್ಮನೆ ಹೊರ ಪಿದಾಡುವ ದಾದ ಮಲ್ಪುಗ ನಮಗೆ ಇಲ್ಲದಕ್ಕೆಲ್ಲ ಸಪೋರ್ಟ್ ದಾಲ ಉಪ್ಪು ಜಂಚ ಮಾತ್ರ ನಮಗೆ ಕೋಡಿಗೆ ಬಟ್ ಒಂದು ಪೊಪ್ಪನೆ ಒಂಜಿ ಜತ್ತದಾನಾಗ ಆಯ್ತು ಒಟ್ಟಿಗೆ ಈರೆಗಳ ಧೈರ್ಯ ಬರ್ತದೆ ಈರೆಗಳ ಮಲ್ಪುಗ ಇಂಚಿನ ಫ್ಯೂಚರ್ಗೆ ನಂಗೆ ಆವು ಬಂದೊಂಜಿ ನಮಕ್ಲೊಂಜಿ ಧೈರ್ಯ ಎಲ್ಲ ಬರ್ಪುಂಡು ಧೈರ್ಯ ಬರ್ತದೆ ಒಂದು ಇತ್ತೆ ನಮಕೊಂದು ಹೊರಗಿತ್ತೆ ಒಂಜಿ ಸೇಲ್ ಅವನು ನೀನಿ ನನ್ನ ಇತ್ತೆ ಕೂಡ ಎಂಚ ನಮ್ಮ ನೆಕ್ಸ್ಟ್ ಕೂಡ ನೆತ್ತ ಕಂಟಿನ್ಯೂಷನ್ ಎಂಚ ನೆಕ್ಸ್ಟ್ ಪಂಡ ಇತ್ತೆ ಕಿನ್ನಿ ಪೂರ ಕೆಲವು ಸುಮಾರು ಕಿನ್ನಿ ದೀತನ್ ಇತ್ತೆ ಕೊರ್ದಾಯಿ ಬುಕ್ಕ ಪಿರ ಐನು ಪೂರ ಕ್ಲೀನ್ ಫಿಲ್ಟರ್ ಪೂರ ಮಂತದಿ ಐದು ಬುಕ್ಕ ನನಲ ಮೀನು ಬೋಡಂಡ ಐನು ಪರ್ಚೇಸ್ ಪರ್ಚೇಸ್ ಮಂತದ ಐ ಬುಕ್ಕ ಕ್ಲೀನ್ ಪೂರ ಮಂತದ ಐ ಬುಕ್ಕ ಪಿರ ಬೊಕ ನೆಕ್ಸ್ಟ್ ಮನ್ಪುನಾಡ ಈತಿನ ಫಸ್ಟ್ ನಿಕ್ಲಿ ನಮ್ಮ ಇನ್ವೆಸ್ಟ್ಮೆಂಟ್ ಇಪ್ಪತ್ತೆ ಅವು ಪೂರ ನನದೈಕ ಬರ್ಪುಜಿ ಒಂಚೂರು ಕಮ್ಮಿ ಆಪುಂಡು ಪಂಡ ಸುರುಕು ನಮ್ಮ 1 ಲಕ್ಷ ಪಾಡ್ನಲ ಒಂಜಿ ಫಸ್ಟ್ ನಮಗೆ ಒಂಜಿ ಕಷ್ಟ ಆವು ಐ ಬುಕ್ಕ ನೆಕ್ಸ್ಟ್ ದನಗ ನಮ್ಗಿದ್ದ ಟರ್ಪಲ್ ಪೂರ ಬೇತೆ ದೆಪ್ಪೊಡು ಅವೇ ಇಪ್ಪುಂಡು ನಮಕ್ ಒಂಜಿ ದಾದ ಖರ್ಚು ಉಪ್ಪುಂಡು ಬಣ್ಣ ನಾನು ಮೀನು ಇಂಪೋರ್ಟ್ ಮಲ್ಪನೆ ಮಾತ್ರ ನಮಕ್ ಫುಡ್ ಒಂಜಿ ಕನಪನ ಆತಿ ಒಂಜಿ ರೆಡ್ ವಿಷಯ ಮಾತ್ರ ಅವಾಗ ಸುರು ಮಲ್ಪುನಾಗ ಮಾತ್ರ ನಂಗೊಂಜಿ ಚೂರು ಬಂಗಾವು ಬಟ್ ಒಂದೇನು ಕಂಟಿನ್ಯೂಷನ್ ಮಲ್ಪುಂದನ ನೇಟ್ ನಮಕ್ ಎಡ್ಡೆ ಒಂಜಿ ಲಾಭ ದೆಪ್ಪೊಲಿ ಪನ್ಪುನ ಒಂಜಿ ಧೈರ್ಯ ಕೊರ್ಪರಿ ಅದೇ ನಮ್ಮ ಒಟ್ಟಿಗೆ ರಡ್ಡ್ ಕಲಾವಿದರು ಉಲ್ಲೇರು ಒಂಜಿ ರವಿ MS ವರ್ಕಾಡಿ ಒಂಜಿ ರಂಗಭೂಮಿ ಕಲಾವಿದೆ ಎನ್ನ ಗುರುಲ ಒಂಜಿ ಅವಕಾಶ ಕೊರ್ನಾರು ಅಂಚನೆ ನಮ್ಮ ಒಂಜಿ ಎಡ್ಡೆ ಸಾಹಿತಿ ತುಳುನಾಡದ ಯೋಗೀಶ್ AN ಅಡೆಕಲಕಟ್ಟೆ ರವೇಣ ನಮ್ಮ ಊರ್ದ ಒಂಜಿ ಜವನಿ ಒಂಜಿ ಮೀನ್ದ ಕೃಷಿ ಜೈದೇರು ಐಟ್ ಒಂಜಿ ಸಕ್ಸಸ್ಲ ಆವೊಂದುಲ್ಲೇರು ನೇತ ಬಗ್ಗೆ ನಿಖಲ್ ದಾದ ಪನ್ಪರ್ ನಮ್ಮ ಧೀರಜ್ ಒಂಜಿ ಸಿಂಗರ್ ಅದು ಮಸ್ತ್ ಪುಗರ್ತೇನೆ ಪಡೆಯಿನಾರು ನಮ್ಮ ಇತ್ತೆ ಒಂಜಿ ಆಜಿ ತಿಂಗಳದಿಂಚ ಮುಲ್ಪ ಒಂಜಿ ಕೃಷಿ ಮಲ್ತೊಂದುಲ್ಲೇರು ಮೀನ್ದ ಕೃಷಿ ಇನಿ ಒಂಜಿ ಆಯ್ತಾ ಒಂಜಿ ಅರ್ಧ kg ಹಿಡಿದು ಮಿತ್ತು ಆತನ ಒಂಜಿ ಮೀನು 1,000 ಮೀನು ಪಾಡ್ದೇರು 1,000 ಐಟ್ ಇನಿ ಒಂದು ಮೀನು ಮಾತ್ರ ಸೇಲ್ ಆಗುಂಡು ಈ ಸರ್ತಿ ಅಂತ ಕಷ್ಟ ಉಂಡಲ್ಲ ನೆಕ್ಸ್ಟ್ ಸರ್ತಿ ಬೇರೆ ಲಾಭ ಬರು ಇಂಚನೆ ಮಲ್ತದ ಒಂಜಿ ಮಾತ್ರ ಆಯ್ತು ನಾನೊಂಜಿ ಅಂಚಿನ ನನೊಂಜಿ ಗೆದ್ದು ಮಲ್ತದು ನಾನೊಂಜಿ ಮಲ್ತದು ಎಡ್ಡೆ ಸಕ್ಸಸ್ ಆವಡ್ ಬಂದದ್ದು ಹಾರೈಕೆ
ಯೋಗೀಶ್ ಅಣ್ಣ ಈರ್ದಾದ ಮನ್ಪಾರ ಅಂದಾದ ಅನ್ಪಂಡ ಒಂಜಿನ ಸಹಪ್ರವರ್ತಕಲ ಅಂದು ಒಂಜಿ ಎಡ್ಡೆ ಸಿಂಗರ್ ಬೊಕ್ಕ ಎಡ್ಡೆ ಕಲಾವಿದ ಮಾತಲಕ್ಷಣ ಉಂಟು ಐತೊಟ್ಟಿಗೆ ಸುಮಾರು ಬೇಲೆ ಮಾತ್ರ ಟ್ರೈ ಮಲ್ತಾರೆ ಅವು ಒಂದು ಬಂಡದು ಕುಡ್ಲಡೆ ಸ್ಪೇರ್ ಪಾರ್ಟ್ಸ್ ಅವು ಒಂದು ಬಂಡದು ಸುಮಾರು ಟ್ರೈ ಮಲ್ತಾರೆ ಬಟ್ ಒಯ್ಟ್ಲ ಯಾರಿಗೆ ಆತ್ಮತೃಪ್ತಿ ಅಂತ ಕೀತೋ ಜೋಡಿ ಬಟ್ ನೆಟ್ಟದಾದ ಒಂದು ಸಂತೃಪ್ತಿ ಉಂಡು ಆ ಮೋನೆಟ್ ತೋಜುಲ ಅಂಚ ನನ್ನ ದುಂಬುಗೈನ ಫೀಚರ್ ಕಂಟಿನ್ಯೂ ಮಂತೊಂದು ಒಂಜಿ ಎಡ್ಡೆ ರೀತಿ ಒಂಜಿ ಸೇರೊಂದು ಎಡ್ಡೆ ಒಂಜಿ ಕೃಷಿಕೆ ಅದು ಒಂದು ಮಾದರಿ ಕೃಷಿಕೆ ಅದು ನಮ್ಮ ವರ್ಕಾಡಿಗಳ ಅಂಚೆನೆ ಆರ್ನ ಅದ ಜೀವನೋತ್ಪತ್ತಿಗಳ ಒಂಜಿ ಎಡ್ಡೆ ರೀತಿ ಸಹಕಾರಿ ಆಗೋದು ಅಂಚೆ ಮಾತ ಇದೆಲ್ಲ ಒಂಜಿ ಬೆಸ್ಟ್ ಆಫ್ ಲಕ್ ಬಂದಲ್ಲೇ ಹೆಚ್ಚಿನ ಮನೆ ಕಣ್ಣು ಕುಟ್ಟಿರಕೊಂಡು ನೀಂದೊಂದುಂಡು ಇದು ಮೀಸನ ಜೊತೆ ತಿರುಗಾಗ ಇದು ಮೀನ್ದ ಬೀಲ ಒಂದು 2 ಇಂಚ್ ಉಂಟು ಬೀಲ ಹಾಗೆಲ್ಲ ಒಂದು ರೆಕ್ಕೆ ಒಂದು ಅಂಗಿ ಬಾರ್ದೇನೆ ಒಂದು ಹೆಲಿಕಾಪ್ಟರ್ ಲೆಕ್ಕ ಹೋಗಿ ಒಂದು ರೆಕ್ಕೆ ಒಂದು ಆಯ್ತು ಕೊಕ್ಕೆ ಇಂಚು ಶಾರ್ಪ್ ಉಂಟು ಅದು ರಟ್ಟಿ ಗರ್ಗಸ್ತಲೆ ಕೊಂಡಲೆ ಮೂರಲ್ಲಿ ಯಾಕೆ ಗರ್ಗಸ್ರಿ ಅಂದಿ ತಮಸದ ಬಾಯ್ತಲೆ ಅಂದಿ ಗರ್ಗಸ್ ಇದು ಪತ್ತೇರ್ನೇ ಬಜಿ ಮಾರ ತುಲ್ಲ ಉಳೈದಲೆಗೆ ಇದು ಶಾರ್ಪ್ ಉಂಡಲೆ ಮಾರ ಮೂರಲ್ಲಿ ಗರ್ಗಸ್ರಿ ಒಂದು ಇನ್ನ ಈರ್ನ ನಿನ್ನ ಎಣ್ಣೆಂಜಿನ ಎನ್ನೊಂದು ಮೀನತ್ತವು ಥರ್ಮೋಕೋಲ್ ಕಟ್ಟೋದು ರೆಡ್ಡಿ ಅಲ್ಲ ಐಕಲ ಅಲೋ ಜಾರುಂಡು ದಾಲ ಮಾರೆ ಇತ್ತ ಚೋರು ಸಮಾಧಾನ ಯೋಗಿಸನ ಬಾಲೆ ಇಂದು ಅಸ್ಸಾಂದ ಬಾಲೆ ಒಂದು ಬಾತ ನಾನು ಅಸ್ಸಾಮದ ಬಾಲೆ ಅವೇ ಒಡ್ಡೆ ಒಂದು ಡೋರು ಸೋಕರು ವಿಡಿಯೋ ಅಡ್ಡಾಡ್ದು ಸ್ಟ್ರೈಟ್ ಆಡ ಹತ್ರ ಸ್ಟ್ರೈಟ್ ಬರು ಮೂವ್ ಕೊರ್ಲಿ ಅವು ಸ್ಟ್ರೈಟ್ ಫೋಕಸ್ ಅಂತ ಬಾತನ್ನ ಈ ಅಗ್ಗೆಲ್ಲ ಈ ಪುಡ ತೋಜಡು ಅಗ್ಗೆಲ್ಲ ಅದು ಬುಕ್ ಹತ್ತತ್ತೆ ಕ್ಯಾಮರಾಗೆ ಈ ಭಾಗ ತೋಜಡು ಇಂಚ ಬುಕ್ ಆಡತ್ರ ಇಂಚ ಸ್ಟ್ರೈಟ್ ಅಂತ ಇಂಚ ಪ್ಲೇನ್ ಇಂಚ ಇಂಚ ಪಾಡ್ ಅಂಚಲೋ ನೀರು ಇಂಚ ಪಾಸಿಂಗ್ ಆಪುಂಡತೆ ಅಂಚಿ ಪಾಡು ಆಯ್ತಾ ಇಂದು ಇಂಚ ತೋಜೋಡಿ ನಮಕ್ಕೆ ಒಂದು ಈ ಪುಡ ತೋಜೋಡತಾ ಅಪ್ಪ ಅಗ್ಗೆಲ್ಲ ತೋಜುನತೆ ನನ್ನ ಅಡೆಗೆ ಶೂಟ್ ಇದು ಖಾಲಿ ಫೇಸ್ ಮಾತ್ರ ತೋಜೋಡ ಇಂಚ ಬರಡುಂದ ಇಂಚ ಬರ್ತದೆ ಸ್ಟ್ರೈಟ್ ಕ್ಯಾಮೆರಾ ದಡ ಬರ ಇಂಚನೆ ಬರಡು ಸ್ವಿಮ್ ಇಂಚ ಅನ್ಬಿಡು ಫಿಸ್ ಇಂಚ ಬರ್ತದೆ ಇಂಚನ ಆತು ಬೋಡ್ಚಿ ಒಂದು ರಡ್ಡೆ ಇಂಚ ದಿದು ಬಿಡ್ಲಿ ಇಂಚಿನ ಒಂಜಿ ಮೀನು ಬರಿಯರು ಮೀನು ಮನಸ್ಸಿನಲ್ಲಿ ಇಲ್ಲ ಇಂಚ ಬತ್ರಿ ಕ್ಯಾಮೆರಾ ಅಂಗಡಿ ಗೊತ್ತಾവു지 ಮಾತಲ್ಲ ಈ ಪಡ ತೋಜೋಡು ವ್ಯೂವರ್ಸ್ ತೋಜೋಡು ಮೀನು ಮೀನು ಫೇಸ್ ಮಾತ್ರ ತೋಜೋಡು ಇಂಚ ಬತ್ತದು ಸ್ಟ್ರೈಟ್ ಬರ ಫೇಸ್ ನಿಂಚ ಅನ್ಬಿಡು ಇಂಚ ಅವಡು ಬರ ಇಂಚ ಬರ ಒಜಿನ ಅಂಚನೆ ಬರುತ್ತೆ ಅಂಚ ಅನ್ಬಿಡು ಇಂಚ ಅನ್ಬಿಡು ಈ ಮಲ್ಪಡೆ ಅಂತಿ ಇಂಚ ಬರ್ತದೆ ನೇ ಬಾತ ಬರಲ್ಲ ಇಂಚ ಬರ್ತಾ ಬರಬಡಿಗೆ ಮೀನು ಬೋಂಡ ಅಂತ ಇಂಚ ಪತ್ತು ಈಡ ಎತ್ತರಾಗ ಇಂಚ ಬಲ ನನ್ನೆ ಅಂಚನ ಅಪ್ಪ ಅಗ್ಗೆಲ್ಲ ತೋಜುನ ಎಕರೆ ಬಂಟ್ರೆ ಕರ್ದ ಬಂದು ಎಕರೆದಾಗ ಐನೇ ಅಂತೀನಿ ಇದು ಸ್ಟ್ರೈಟ್ ರೆಡಿ ಆಕ್ಷನ್ ನೀವು ವಿಮಾನ ಇನ್ನೇನು ತೋದೆ ರೆಡಿ ಅಂತನ ವಿಮಾನ ನೆತ್ತ ಮುಗುಡು ಅಂದ ಅದು ಅಂಚನ ಉಂಡು ಮಾರ ಅಂಡ ಅಂದು ನೀರು ಉಲ್ಲಾಯ್ಡು ಓಪನೆ ಅವು ಮಿತ್ತರೆ ಆತೆ ವ್ಯತ್ಯಾಸ ಜನ ನೆಟ್ ಜನವಾಯರ ನೀರು ಉಲ್ಲಾಡಿಲ್ಲ ಬಿಟ್ರೆ ಅತ್ತೆ ನೆಟ್ ಜನವಾಯರ ಇಟ್ಟು ಜನವಾಯರ ಅಪ್ಪ ಜೆಸಿಬಿ ಒಂದು ದೆಂಜಿಂದು ಅಂತ ಊರು ಜೀವಿಲೆಂದು ಒಂಜಿ ರೆಡಿ ಮಾಡ್ದೆ ನಾನು ಒಂದು ಕೆಜಿ ಕಮ್ಮಿ ಉಂಡಾಯ್ತು ಕೆಜಿ ಕಮ್ಮಿ ಇತ್ತು ಧೀರಾಜ್ ಗೊತ್ತಿಲ್ಲ ಇಜ್ಜಿ ಬೆಲ್ಲ ಬಾರ್ದುಡ್ಕ ಓಕೆ ಅಪಗ ನನ್ನ ಲಾತ್ ವೀಡಿಯೋಸ್ ಎಂಕಲ ಚಾನಲ್ ಇಂಚಿನ ಬರೊಂದುಪ್ಪುಂಡು ನಿಕ್ಕಲ ಸಪೋರ್ಟ್ ಯಾಪಲ ಇಂಚಿನ ಉಪ್ಪಡು ಎಂಕಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ಸ್ ಮಲ್ಪಲೆ